హాయ్ సౌమ్య, ఏం చల్లారు? చా అండి, చా పరియారా? లైక్ డన్, థ్యాంక్ యూ. చా పరియారా? ఉందా ఈ కమెంట్ చేంజ్ చేస్తుండు? చా అండి అక్క, దాటి తిండి ತಿಂಡಿ ದಾದಿರಿ ಇದು ದೋಸ್ತಕ್ಕ ದೋಸೆನಾ ಅತ್ತು ದಾದಿ ಹಾಯ್ ಮುದ್ದು ಹಾಯ್ ಹಾಯ್ ಆರ್ಡೆ ಅಣ್ಣ ಚಾ ಬರಿಯಾರ ಆರ್ಡೆ ಅಣ್ಣ ಅಲ್ಲೇ ರಾಹುಲ್ ಅಣ್ಣ ಬಾರಿ ಅಪ್ರೂಪಡ್ ಬೈದಾರೆ. ಹಾಯ್ ಅಣ್ಣ ಎಂತೆಲ್ಲರು ಲೈಕ್ ಅಣ್ಣ, ಥ್ಯಾಂಕ್ ಯು. ಮುದ್ದು ಗುದ್ದು ಎಂಚಲ್ಲರ ಮಾತೆರ್ಲ ಸೌಖ್ಯನಾ? ಚಾಮಿನಿ ಪರಿಹಾರ ತಿಂಡಿ ತಿಂದಾರ? ಯಾ ಮಿಕ್ಸರ್ ತಿನ್ನೊಂದಿಲ್ಲ, ಯಾ ಮಿಕ್ಸರ್ ತಿನ್ನೊಂದಿಲ್ಲ. ಚಾ ಹತ್ತು ಜಿಸ್ ಸೇರ್ ಪರಿಹಾರ ಇಜ್ಜಿ ಮಿಕ್ಸರ್ ಮಿಕ್ಸರ್. ಸೌಮ್ಯಕ್ಕ ಹಾಯ್ ಪನೊಂದಿಲ್ಲೇರು ರಾಹುಲ್ ಅಣ್ಣ. ಗೇಮಿಂಗ್ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ನಮ್ಮ ರಾಹುಲ್ ಅಣ್ಣ. ಸುಳ್ಳು ಅಣ್ಣ ಇರಾಗ ಹಾಯ್ ಪಂಡ್ಲೆ ಇರ್ಲಂಜಿ ಹಾಯ್ ಪನ್ಲೆದಕ್ಕೆ ರಾಹುಲ್ ಬ್ರೋ ಹಾಯ್ ಪನ್ ಪೆಡ್ತಿಲ್ಲ ಅಡ್ಡೆ ಅಣ್ಣೆ ಮೇರ್ನ ರಾಹುಲ್ ಅಣ್ಣ ಲೈವ್ ಉಪ್ಪೋಲೆ ಪೆಟ್ಟಿಪ್ಪುಂಡವು ಅದೇ ರಾಹುಲ್ ಅಣ್ಣ ಪೆಟ್ಟು ಪುರ ಎಪ್ಪುಂಡು ಬೊಕ್ಕ ವನಸ್ ಮಲ್ತೊಂದಿಪ್ಪೇರು. ಯಾನ್ ಮಿಕ್ಸರ್ನ ತಿನ್ಪುಣ್ಯ ಮಿಕ್ಸರ್ ಮಿಕ್ಸರ್ ತಿಂಡಿ ಮಿಕ್ಸರ್ ತಿನ್ನ ಮಿಕ್ಸರ್ ಯಾನ್ ಪೋಂದು ಅಂದೆ ಅಣ್ಣ ಇರ್ಪೋಕರ ಗುಡ್ ಇರ್ ಗುಡ್. ಚಾನೆ ಪರೋಡಕ್ಕ ಇಜಿಡ ದಾದ ತಾವು ಮುದ್ದು ಅಕ್ಕ ಅಂದ ಚಾ ಪಡ್ಜಿಡ ಇಜಿಂಡಲ್ಲ ಬಾರಿ ಬಂಗ ಉಂಟು ತಿಲೇತೆ ರಾಹುಲ್ ಅಣ್ಣ ಅಂಟಿಂಚು ಮಾಲ್ನು ತಿಲೆ ಓಡು ಬರ್ಸ ಉಂಡ. ಹಾ ಅಂದ ಅಣ್ಣ ಬರ್ಸ ಉಂಡು ಬಲ್ಲ ಬರ್ಸ ಅಂಚುಂಡೆ ಅಂಜು ಬರ್ಸ ಉಂಡೆ
ಈರ್ನ ಊರುದು ಸೈಡಲ್ಲಿದ್ದವ್ರು ಕಮೆಂಟ್ ಮಾಡಿ ನೋಡ, ಕಮೆಂಟ್ ಮಾಡಿ. ಹಾಗೆ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಚಾ ತಿನ್ನೋಡು ಮಿಕ್ಸರ್ ಪರೋಟ ಎಂಚಿನ ಕಲತ್ತು ಬರ್ಪುನ ಅಂದಿ ಬ್ಯಾಂಗ್ಳೂರು. ಓ ಬ್ಯಾಂಗ್ಳೂರು ಬರ್ಸ ಕಮ್ಮಿ ಅಂದೆ. ಹಾಯ್ ರಾಹುಲ್ ಅಣ್ಣ, ಹಾಯ್ ಪನಂದುಲ್ಲೇರು ಸೌಮ್ಯ. ಅವು ಬೇತೆ ರಾಹುಲ್ ಈ ರಾಹುಲ್ ಬ್ರೋ ಲೈವ್ ಪೋತು ಜಾನ್ ಅವು ಏರಂಚಂಡ ಅವು ಏರಿ ಎರಡೆ ಅಣ್ಣ. ಆರು ಹೊಲ್ತಾರ ಮೇರ್ ಬ್ಯಾಂಗ್ಳೂರ್ದಾರ ಆರು ಹೊಲ್ತಾರ. ಗೊತ್ತಜ್ಜಿ ನೈಟ್ ಲೈವ್ ಮಲ್ಪೇರು ಅಂದ 7 ಗಂಟೆ ಪನ್ಲೆ 2 ಗಂಟೆಗ 2 ಗಂಟೆ ಗಂಡ ಮೇರೆ ನೈಸ್ ಲೈವ್ ಪನ್ನೊಂದುಲ್ಲೇರು ರಾಹುಲ್ ಅಣ್ಣ. ಪೂಜೆ ಸಿಸ್ ಬಂದ್ರು. ಹಾಯ್ ಪೂಜೆ ಎಂಚೊಲ್ಲಾರು. ಒಂಬ ಗಂಟೆಗೆ ಪೂರ ಉಪ್ಪುಣ ಅಂದ ಏರಾದಿತ್ತು. ವಾವುರ್ದಾರು ಕನ್ನಡನ ತುಳುವ. ಪೂಜಕ್ಕ ಹಾಯ್ ಪನೊಂದುಲ್ಲೇರು ರಾಹುಲ್ ಅಣ್ಣ. ಎಂಕ ಕಮೆಂಟ್ ಪೂರ ಇಂಗ್ಲಿಷ್ ಶೋ ಆಪುಂಡು. ಅವು ಎನ್ನ ಲೈವ್ ಇಂಗ್ಲಿಷ್ ಜಾತೆ ಜಪಾನ್ ಜಾತೆ ಅಂಚದವು ಇಂಗ್ಲಿಷ್ ಶೋ ಆಪು. ಯಾನ್ ಗುಡ್ ಅದಿಪ್ಪುಯೆ ಇಟ್ ಸರಿ ಲೈವ್ ರೂಲೆ. ಗುಡ್ ಮಾರ್ನಿಂಗ್ ಎಲ್ರಿ ಎಂಚಿನ ರಾವಲ ನೀರು ಇತ್ತಲ್ಲ ಕಿನ್ಯಾ. ಪೂಜೆ ಸಿಸ್ ಹಾಯ್ ಪನಂದುಲ್ಲೇರು ಆಡಿ ಅಣ್ಣೆ. ಹಾಯ್ ಆರ್ಡಿ ಬ್ರೋ ಪನಂದುಲ್ಲೇರು ಪೂಜೆ ಸಿಸ್. ಹಾಯ್ ರಾಹುಲ್ ಬ್ರೋ ಪನಂದುಲ್ಲೇರು ಪೂಜೆ ಸಿಸ್. ಬೆಲೆ ಬೆಲೆ ಗೈಸ್ ಕಮೆಂಟ್ ಪಾಡ್ಲೆ ಸ್ಕ್ರೀನ್ ಮಿತ್ತೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ. ರಾಹುಲ್ ಅಣ್ಣ ಬೊಕ್ಕ ವಿಶೇಷ ಬಾರಿ ಅಪ್ರೂಪೋಡು ಇಂಚಿ ಕಾರ್ದಿತ್ತಾರೆ ಬಲತ ಕಾರ್ದಿದ್ ಬರ್ತಾರತ್ತ. ಸತೀಶ್ ಅಣ್ಣ ಹಾಯ್ ಹಾಯ್, ಹೇಗಿದ್ದೀರಿ ಸತೀಶ್ ಅಣ್ಣ? ಟೀ ಆಯ್ತಾ? 6 ಲೈಕ್ ಡನ್, ಥ್ಯಾಂಕ್ ಯು. ಮುದ್ದು ಅಮ್ಮ ಅಂತ ಹೇಳ್ತಿದ್ದಾರೆ. ವಿನೋದ್ ಬ್ರದರ್ ಬಂದರು. ಹಾಯ್ ವಿನೋದ್ ಬ್ರದರ್, ಹಾಯ್ ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಿದ್ದಾರೆ. ನಿಮಗೂ ಕೂಡ ಗುಡ್ ಈವ್ನಿಂಗ್. ಹೇಗಿದ್ದೀರಾ? ಟೀ ಕುಡಿದ್ರಾ? ಹೌದು, ಅವ್ರು ಎಂತ ಮಾಡುದ ಹೈಡಲ್ಲಿ ಕೆಳಗೆ ಬನ್ನಿರಿ, ಜನರೆಲ್ಲ ಮುದ್ದು ಅಕ್ಕನ ಕಡೆಯಿಂದ ದೊಡ್ಡ ಪಾರ್ಟಿ ಕೊಡ್ತಾರೆ, ನೀವು ಎಂಜಾಯ್ ಮಾಡಿ. ಹೌದೌದು, ಈಗ ಪಾರ್ಟಿ ಉಂಟು. ಲೈಕ್ ಡನ್, ಥ್ಯಾಂಕ್ ಯು ಬ್ರದರ್. ಮುದ್ದು ತಂಗಿ ಅಂತ ಹೇಳ್ತಿದ್ದಾರೆ ಸತೀಶ್ ಅಣ್ಣ. ಸೂಪರ್ ಸೂಪರ್ ಅಂತ ವಿನೋದ್ ಬ್ರದರ್. ಎಲ್ಲರೂ ಸ್ಕ್ರೀನ್ ಮೇಲೆ 2 ಬಾರಿ ಕಲ್ಲಲ್ಲಿ ಗುದ್ದಿ ಲೈಕ್ ಬರುತ್ತೆ. ಹೌದಾ, ಮತ್ತೆ ಅವರ ಸ್ಕ್ರೀನ್ ಹೋದ್ರೆ ಎಂತ ಮಾಡುದ ಅಣ್ಣ? ಹಾಯ್ ರಾಹುಲ್ ಅಂತ ಹೇಳ್ತಿದ್ದಾರೆ ಸತೀಶ್ ಅಣ್ಣ. ಐ ಆಮ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ ವಿನೋದ್ ಬ್ರದರ್. ಹೌದಾ, ಸತೀಶ್ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ರಾಹುಲ್ ಅಣ್ಣ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ಬ್ರದರ್. ವಿನೋದ್ ಬ್ರೋ ಹಾಯ್ ಅಂತ ರಾಹುಲ್ ಅಣ್ಣ. ಮುದ್ದು ಸಿಸ್ ಯಾನ್ ವಣಸ್ ಮಲ್ತೊಂದುಲ್ಲ ಇರು ವಣಸ್ ಮಲ್ತೊಂದುಲ್ಲಾರ ಓ ದೇವರನ್ನ ಏತ್ ಪಡ್ದ ವಣಸಿ ಪೂಜೆ ಸಿಸ್. ಹಾಯ್ ರಾಹುಲ್ ಅಂತ ವಿನೋದ್ ಬ್ರದರ್. ನಮಸ್ಕಾರ ಮುದ್ದು ಡಾನ. ಓ ದೇವರೇ, ನನ್ನ ಯಾಕೆ ಹೀಗಾಯ್ತು? ಮುದ್ದು ಯಾವಾಗಲೂ ತಿನ್ನುತ್ತಾ ಇರೋದು. ಹೌದು, ಈಗ ಕೂಡ ಮಿಕ್ಸರ್ ತಿಂತಾ ಇದ್ದೆ. ರಾಧಿಕಕ್ಕ ಬಂದರು. ಹಾಯ್ ರಾಧಿಕಕ್ಕ, ಹೇಗಿದ್ದೀರಾ?
ಗುಡ್ ಆಫ್ಟರ್ನೂನ್ ಅಂತ ಹೇಳ್ತಿದ್ದಾರೆ. ಟೀ ಆಯ್ತಾ? ನಂದಾಗಿಲ್ಲಕ್ಕ, ನಿಮ್ದಾಯ್ತಾ? ರಾಧಿಕಕ್ಕ ಹಾಯ್ ಅಂತ ರಾಹುಲ್ ಅಣ್ಣ. ಸೂಪರ್ ಸೂಪರ್ ಅಂತ ಪೂಜೆ ಸಿಸ್. ರಾಧಿಕಕ್ಕ ವಿಮಾನದಲ್ಲಿ ಬಂದರು, ಅವರಿಗೊಂದು ಚೇರ್ ಕೊಡಿ. ಸತೀಶ್ ಅಣ್ಣ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಸೌಮ್ಯ ಹಾಯ್ ಅಣ್ಣ ಅಂತ ಹೇಳ್ತಿದ್ದಾರೆ. ರಾಧಿಕಕ್ಕ ಬೆಳಿಗ್ಗೆ ಹೇಳಿದ್ದು ಮರೆತು ಹೋದ್ರ? ಓ, ನೀವು ನೆನಪಿಟ್ಟದಾಗ್ಬೋದು ಸತೀಶ್ ಅಣ್ಣ, ನೀವು ನೆನಪಿಟ್ಟಿದ್ದೀರಿ, ನನಗೆ ಮರ್ತೋಗಿದೆ. ಈ ಕೆಲಸದ ಮಧ್ಯದಲ್ಲಿ ಯಾವುದು ಕೂಡ ನೆನಪಿರುವುದಿಲ್ಲ. ಹಾಗೆ ಹೇಳಿದ್ದು ಆಗಕ್ಕನೆ, ಈಗ ಬೇರೆನೇ ವಿಷಯ ನಡೀತಾ ಇದೆ ಅಲ್ವಾ? ಸೂಪರ್, ಥ್ಯಾಂಕ್ ಯು ಅಕ್ಕ. ಟೀ ಕುಡಿದ್ರಕ್ಕ? ಏನು ತಿಂಡಿ ನಿಮಗೆ? ಹಾಯ್ ರಾಧಿಕಾ ಸಿಸ್ಟರ್ ಅಂತ ಪೂಜೆ ಸಿಸ್. ಹಾಯ್ ಸೌಮ್ಯ ತಂಗಿಯಮ್ಮ ಅಂತ ಸತೀಶ್ ಅಣ್ಣ. ರವಿ ಬ್ರೋನ್ ಲೆತ್ತು ಜಾರ ಲೆತ್ತೆ ಆ ಜನ ಓಲ್ ಜೈದನ ಏರೇ ಗೊತ್ತು, ಕುಂಭಕರ್ಣ ಲೆಕ್ಕ ಜೈದನ. ಹಾಯ್ ಪೂಜೆ ಸಿಸ್ ಅಂತ ರಾಧಿಕಾ ಕೇಳ್ತಿದ್ದಾರೆ. ನೋಡಿ ಪೂಜೆ ಸಿಸ್ ನಿಮಗೆ ಹಾಯ್ ಹೇಳ್ತಿದ್ದಾರೆ. ನೀವು ಕೂಡ ಒಂದು ಹಾಯ್ ಹೇಳಿ ಆಯ್ತಾ? ಹೇಳಿದ್ರಂತಲ್ಲ. ನೀವು ಮೀನು ಜಾಸ್ತಿ ತಿಂತೀರಾ? ನೆನಪಿಲ್ವಾ ಅಮ್ಮ? ನಾನು ಮೀನೀಗ ತಿನ್ನಲ್ಲ, ಮೀನಿಗೆ ರೆಸ್ಟ್ ಕೊಟ್ಟಿದ್ದೇನೆ, ಮೀನಿಗೆ ರೆಸ್ಟ್ ಕೊಟ್ಟಿದ್ದೇನೆ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ರಾಧಿಕಕ್ಕ. ಸುನಿಸಿಸ್ ಬೈಜೇರತಿ, ಸುನಿಸಿಸ್ಲ ಬೈಜೇರ್ ತುರಪೋತಾರ. ರಾಧಿಕಾ ಸಿಸ್ ಹಾಯ್ ಅಂತ ಆಡಿ ಅಣ್ಣ. ನೈಸ್ ಅಂತ ಹೇಳ್ತಿದ್ದಾರೆ ರಾಧಿಕಕ್ಕ. ಸತೀಶ್ ಅಣ್ಣ ಥ್ಯಾಂಕ್ ಯು. ರವಿ ಅಣ್ಣ ಮೀನ್ ಪತ್ತೊಂದುಲ್ಲೇರು ಅಂದೆ ಅಣ್ಣ, ಎರಡು ಪಂಡೇರ ಮೀನ್ ಪತ್ತೊಂದುಲ್ಲೆ ಅಂತ. ಹಾಯ್ ಆರ್ಡಿ ಅವರೇ ಅಂತ ಹೇಳ್ತಿದ್ದಾರೆ ನಮ್ಮ ರಾಧಿಕಕ್ಕ. ನೈಸ್, ಥ್ಯಾಂಕ್ ಯು. ಬಲೆ ಬಲೆ ಗೈಸ್, ಕಮೆಂಟ್ ಮಾಡಲಿ ರಾಧಿಕಕ್ಕ. ಥ್ಯಾಂಕ್ ಯು. ಬರ್ಪೇರಿತ್ತೆ ಪೂರಾ ಜೈದೇರ ಅಂತ. ನೈಸ್ ನೈಸ್, ಥ್ಯಾಂಕ್ ಯು ಪೂಜೆ ಸಿಸ್. ಪೂಜೆ ಸಿಸ್ಗೆ ದಾದೆ ಸ್ಪೆಷಲ್, ದಾದೆ ಸ್ಪೆಷಲ್ ಇತ್ತ. ರಾಧಿಕಕ್ಕ ದಾದೆ ಮಧ್ಯಾಹ್ನ. ಎಲ್ಲ ಆಟಿ ಅಮಾವಾಸ್ಯತೆ ಕಷಾಯ ಪುರ ಪರ್ಲೇವೆ ಗೊತ್ತಂಡೆ. ರಾಹುಲ್ ಅಣ್ಣ, ರಾಧಿಕಕ್ಕ, ಪೂಜೆ ಸಿಸ್, ಆರ್ ಡಿ ಅಣ್ಣ, ಸತೀಶ್ ಅಣ್ಣ, ಸೌಮ್ಯ ನೆನಪಿದಿಲ್ಲಿ ಕಾಂಡೆ ಲಕ್ಕಲೆ ಬೇಗ. ರಾಧಿಕಾ ಸಿಸ್ನ ವಿಡಿಯೋ ತುಯ್ಯ ಲೈಕ್ ಕೊಡ್ತೆ ಅಂದ. ರಾಧಿಕಕ್ಕ ನೋಡಿ ನಿಮ್ಮ ವಿಡಿಯೋ ನೋಡಿದ್ರಂತೆ, ಲೈಕ್ ಕೊಟ್ರಂತೆ, ಕಮೆಂಟ್ ಹಾಕಿಲ್ಲ ಅಂತ ಆಯ್ತಾ. ಸೂಪರ್ ಲೈವ್ ಅಂತ ಹೇಳ್ತಿದ್ದಾರೆ ಸತೀಶ್ ಅಣ್ಣ. ಎಂಕ ಪೂರಿ ಉಂಟು ಸಿಸ್? ಪೂರಿಯಾ? ಓಹೋ ಪೂರಿ, ಹೋಗುವ ಸೀದಾ ಪೂಜೆ ಸಿಸ್ ಮನೆಗೆ ಆಯ್ತಾ. ದೊಡ್ಡ ಚೇರ್ ಕೊಡ್ಬೇಕು ಅವರಿಗೆ, ಗರ್ನಲ್ಲಿ ಬಿಸಾಡ್ಬೇಕು. ಹೌದಾ ಸೌಮ್ಯ? ಬಿಸಾಡಿ ಬಿಸಾಡಿ ಅದಕ್ಕೆ ಬಟಾಟೆ ತಿನ್ಬೇಕು ಸೌಮ್ಯ. ಅಯ್ಯೋ ದೇವ್, ಕಮೆಂಟ್ ಮಾಡಿ ನಾನು ಕಮ್ಮಿ ಆತೆ ಅಂದಂದು ಇರ್ಮಲ್ಲ ಡಾನ್ ಕೂಡ ಇರೇ ಪೋಡಿಗೆ ಹಾಕೊಂಡು ಕಮೆಂಟ್ ಮಾಡ್ರತೆ. ತೆಲಿಕೆ ತುಳಿ ತೆಲಿಕೆ ಇರ ಫ್ರೆಂಡ್ ಇಜ್ಜರತ್ತ ಬಾರಿ ಖುಷಿ ರೀ. ಫ್ರೆಂಡ್ ಊರು ಬಿಡ್ತಾರ ಅಂತ. ಸೌಮ್ಯ ದೂರ ಹೋಯ್ರು. ಓಕೆ ಅಣ್ಣ ಪನಂದುಲ್ಲೇರು ರಾಧಿಕಕ್ಕ. ಯಾನ್ ಪನ್ನೆ ಓರಿ ಆಗ್ಲಾಡ್ತಾ ಇದ್ದಾನ್. ಬಂದರು ಬಂದರು ರಾಧಿಕಕ್ಕ ಬಂದರು. ಸೂಪರ್ ಸೌಮ್ಯ, ಇದು ಗುಡ್. ಇರು ಒಂಚಿ ಆ ಸಾಂಗನ್ ಬಂದು ಒಂಚಿ ಪಾಡ್ಲೇವೆ, ವಿಡಿಯೋ ಅಪ್ಲೋಡ್ ಮಾಡ್ತಲೆ, ಒಂಚಿ ವೈರಲ್ ಆಗ್ತಲೆ. ನೈಸ್ ನೈಸ್, ಥ್ಯಾಂಕ್ ಯು ರಾಧಿಕಕ್ಕ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು.
ಹೈಡ್ಡುಲೆ ಓಕೆ ಅಣ್ಣ, ಹೈಡಿಪ್ಲೆ ಮೆಲ್ಲ ಸ್ವಲ್ಪ ಏರ್ಲಿರಿಗೆ ಹಾಕಿರಿ ಜಾಗ್ರತೆ. ಸತೀಶ್ ಅಣ್ಣ ಥ್ಯಾಂಕ್ ಯು. ಓ ದೇವರೇ, ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಲೈಕ್ ಅಂತ ಹೇಳ್ತಿದ್ದಾರೆ ನಮ್ಮ ಪೂಜೆ ಸಿಸ್. ಆಕೆರಡ ಬರ್ಪೆ ಎನ್ನ ಸ್ಟೋರೇಜ್ ಫುಲ್ ಮಾಡ್ತೀರ ಅಂದು. ಓ ದೇವರ, ಆಕೆರಡ ಬರ್ಪೆ ನಿಕ್ಲೆಡ ದೂರ್ ಕೊರ್ರೆ. ಹಾ ವಾ ಗೊತ್ತಾನೆ. ಯಾನ್ ಪರ್ಪುಜಿ ಕಷಾಯ ಕೈಪ್ಪೆ ಪರೋಡಿ ಸೌಮ್ಯ. ಅವು ವರ್ಷ ಗೊರಾತೆ ಪರತಿಕ್ಕುನು ಪರೋಡು. ಸಪೋರ್ಟು ಥ್ಯಾಂಕ್ ಯು. ಕಾಂಡ ಬೇಗ ಲಕ್ದು ಕೊನಪ್ಪುನು ಏರ್ ಕಷಾಯ ಪಂಡೆ ದಾದಾರಡಿ ಅಣ್ಣ. ಪ್ರವೀಣ್ ಅವರು ಬಂದರು. ಹಾಯ್ ಪ್ರವೀಣ್ ಅವರೇ, ಹೇಗಿದ್ದೀರಾ? ಟೀ ಕುಡಿದ್ರಾ? 7ನೇ ಲೈಕ್ ಡನ್, ಥ್ಯಾಂಕ್ ಯು. ಟೀ ಆಯ್ತಾ ನಿಮ್ಮದು? ಎಲ್ಲರೂ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ ಎಲ್ಲರೂ. ಇದು ಒಂದೇ ಸಮ ರೈಲು ಹೋಗ್ತಾ ಉಂಟಲ್ಲ, ಎಲ್ಲಿಗೆ ಪಿನ್ ಮಾಡ್ತೇನೆ, ಅದು ಕಾಣ್ತಾ ಇಲ್ಲ ನೋಡಿ. 4 ಗಂಟೆಗೆ 5 ಗಂಟೆ. ಗುಡ್ ಅಂತ ಪೂಜೆ ಸಿಸ್. ಟೀ ಆಗಿಲ್ಲ, ಈಗ ಕುಡಿಬೇಕು. ನಿಮ್ದಾಯ್ತಾ? ನಂದಾಗಿಲ್ಲ, ನಾನು ಮಿಕ್ಸರ್ ತಿಂತಿದ್ದೇನೆ ಆಯ್ತಾ. ನಿಮಗೆ ಹೇಳಿ ತಿನ್ಬೇಕು. ಬೆಳತರಿ ತಿಂಡಲಗರ್ ಈ ಸೌಮ್ಯನ ಕೇಂಡ. ಸಬ್ ಥ್ಯಾಂಕ್ ಯು ಪೂಜೆ. ಎಲ್ಲರೂ ರಪರಪ ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ಪ್ರವೀಣ್ ಅವರು. ಹೌದು, ಬನ್ನಿ ಗೈಸ್. ಹಾಗೇ ಇಲ್ಲಿ ಪಿನ್ನ ಹಿಡಿತಾರೆ ನೋಡಿ ನಮ್ಮ ಪ್ರವೀಣ್ ಅವರು, ಅವರಿಗೆ ಕೂಡ ಸಪೋರ್ಟ್ ಮಾಡಿ. ಲೈವ್ ಮಾಡ್ತೀರಲ್ವ ನೀವು? ಲೈವ್ ಇದೆಲ್ಲ ನಾನು ನಿನ್ನೆನ ಇವತ್ತು ಬೆಳಿಗ್ಗೆನ ಎಷ್ಟೋ ಹೊತ್ತಿಗೆ ಒಂದು ಓಪನ್ ಮಾಡಿದೆ ಲೈವ್. ಲೈಕ್ ಕೊಟ್ಟೆ, ಸ್ವಲ್ಪ ಬ್ಯುಸಿ ಇದ್ದ ಕಾರಣ ನಾನು ಕಮೆಂಟ್ ಹಾಕಿಲ್ಲ, ಸಾರಿ. ಹಾಂ, ಲೈವ್ ಮಾಡ್ತೇನೆ, ಲೈಕ್ ಕೊಟ್ಟಿದ್ದೇನೆ, ಕಮೆಂಟ್ ಒಂದು ಹಾಕಲಿಲ್ಲ. ಲೈಕ್ ಕೊಡಿ ಹಾಂ, ಲಡ್ಡು ಇದೆ, ಲೈಕ್ ಕೊಡಿ, ಲಡ್ಡು ಇದೆ. ಹೌದಾ? ಎಲ್ಲಿಂಟು ಲಡ್ಡು ಅವರು ಬರಲಿಲ್ಲ, ನಾಪತ್ತೆ ಆಗಿದ್ದಾರೆ. ಈರ್ ಪಂಡರತೆ ಪರ್ಪೆ ಅವೆ ಅಕ್ಕ ಪರ್ಜರ್ಡ್ ಗುದ್ವೇರೆ ಎಲ್ಲಗೇನು ಆಯ್ತಾನೆ. ಎಲ್ಲ ಒಂಜಿ ವಿಶೇಷವಾಯಿನ ಲೈವ್ ಇಪ್ಪುಡು. ಆ ಲೈವ್ಡು ಎಲ್ಲ ಆಟಿದ ಅಮಾವಾಸ್ಯದ ಬಗ್ಗೆನೇ ಬಾತಿರ್ಕವೆ. ಧನ್ಯವಾದಗಳು. ನೀವು ಕೂಡ ಬಂದಿದ್ದೀರಾ, ನಿಮಗೂ ಕೂಡ ಧನ್ಯವಾದಗಳು. ನನ್ನ ಲೈವ್ಗೆ ಫಸ್ಟ್ ಟೈಮು ಕಾಲಿಟ್ಟಿದ್ದೀರಿ, ಫಸ್ಟ್ ಟೈಮ್ ಅಲ್ಲ, ಬಲಗಾಲಿಟ್ಟು ಬಂದಿದ್ದೀರಿ ಅಲ್ವಾ? ಹೈಡಲ್ಲಿ ಯಾರಿದ್ದೀರಾ? ಬನ್ನಿ ಮಾತಾಡಿ, ಹೈಡಲ್ಲಿ ಇರಬೇಡಿ. ಮುಂಚೆ ಸಹ ಬಂದಿದ್ದೇನೆ. ಹೌದಾ? ಹಾಂ, ಬಂದಿದ್ದೀರಿ. ಹೌದು, ನೆನಪಾಯಿತು. ಒಂದ್ಸಲಿ ಯಾವತ್ತೋ ಒಂದು ದಿನ ಬಂದಿದ್ದೀರಿ.
ಮತ್ತು ಹೇಳಿ, ಏನು ವಿಶೇಷ? ಮಳೆ ಇದೆಯಾ ನಿಮ್ಮ ಕಡೆ ಪ್ರವೀಣ್ ಅವರೇ? ಸೌಮ್ಯ ಇದ್ದೀರಾ? ಸೌಮ್ಯ ಪೂಜಿಸಿದ್ದೀರಾ? ಎಲ್ಲಿ ಹೋದ್ರಿ? ಎಲ್ಲ ಹೋದ್ರಾ? ಕಮೆಂಟ್ ಹಾಕಿ. ಕಮೆಂಟ್ ಬರ್ತಿಲ್ಲ, ಎಲ್ಲಿ ಹೋಯ್ತು? ಯಾಕೆ ಕಮೆಂಟ್ ಬರ್ತಾ ಇಲ್ಲ? ಆರ್ ಡಿ ಅಣ್ಣ ಇದ್ದೀರಾ? ಓಕೆ. ಚಾಂಡ ಚಾ ಇಜ್ಜಿ ಚಾ ಬರ್ತದೆ. ಸೂಪರ್ ಲೈವ್ ಅಂತ ಹೇಳ್ತಿದ್ದಾರೆ ಪೂಜಾ ಸಿಸ್. ಇನ್ನು ಜೀವನದಲ್ಲಿ ಒಳ್ಳೇದಾಗುತ್ತೆ ಮುದ್ದು ಅಕ್ಕ, ನಿಮ್ಮ ಬೆನ್ನ ಹಿಂದೆ. ಇನ್ನು ಜೀವನದಲ್ಲಿ ಒಳ್ಳೇದಾಗುತ್ತೆ ಮುದ್ದು ಅಕ್ಕ, ನಿಮ್ಮ ಬೆನ್ನ ಹಿಂದೆ ಕಾಪಾಡುತ್ತಾರೆ, ಧೈರ್ಯವಾಗಿ ಬನ್ನಿ. ಹೌದೌದು, ನಾನು ಕಾಪಾಡ್ತೇನೆ ಆಯ್ತಾ. ಎಂದ ನಾನು ದೇವರ? ಸೂಪರ್ ಲೈವ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಪ್ರವೀಣ್ ಅವರೇ. ಸೌಮ್ಯ ಪಿನ್ ಐಡಿಗೊಂದು ಕನೆಕ್ಟ್ ಆಗಿ ಆಯಿತಾ? ಪೂಜೆ ಸಿಸ್ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ. ಆರ್ ಡಿ ಅಣ್ಣ ನೀವು ಕೂಡ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಅವ್ರಿಗೆ ಕೂಡ ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಪೂಜೆ ಸಿಸ್. ಗೀತಾ ಸಿಸ್ ಬಂದರು. ಹಾಯ್ ಗೀತಾ ಸಿಸ್, ಹೇಗಿದ್ದೀರಾ? ಮುದ್ದು ಅಕ್ಕನ ಲೈವ್ ಅಂದರೆ ಶುಭ ಶಕುನ. ಹೌದಾ? ಓ ದೇವರೇನೆ, ಅದಕ್ಕೆ ಬಲಗಾಲಿಟ್ಟು ಬರಬೇಕು. ಹಾಯ್ ಮುದ್ದು ಸಿಸ್ ಅಂತ ಗೀತಾ ಸಿಸ್ ಪಿನ್ ಐಡಿಗೆ ಒಂದು ಕನೆಕ್ಟ್ ಆಗಿ ಆಯಿತಾ? ಸಪೋರ್ಟ್ ಅಂತ ಪ್ರವೀಣ್ ಅವರು. வீடியோக்கு ಕಮೆಂಟ್ ಪಾಡ್ದೆ. ಇವ್ರು ಕಮೆಂಟ್ ಪಾಡ್ಯಾರಾ? ಓಕೆ ಆರ್ ಡಿ ಅಣ್ಣ. ಪ್ರವೀಣ್ ಅವರೇ, ಇಲ್ಲಿ ಆರ್ ಡಿ ಅಣ್ಣ ಇದ್ದಾರಾ ನೋಡಿ, ಅವ್ರು ನಿಮ್ಮ ಚಾನಲ್ಗೆ ಕನೆಕ್ಟ್ ಆದ್ರಂತೆ, ಚೆಕ್ ಮಾಡಿ ಆಯಿತಾ? ಕಮೆಂಟ್ ಹಾಕಿದ್ದಾರೆ. ಕಮೆಂಟ್ ಪಾಡರ ಪನ್ಯ ಎಂಚಿನೇ ಆರ್ ಡಿ ಅಣ್ಣ. ಆರು ಕಮೆಂಟ್ ಪಾಡೋಡ ಇರ್ನ ಚಾನಲ್ದ ವಿಡಿಯೋಗು. ಗೀತಕ್ಕ ಹಾಯ್ ಅಂತ ಸೌಮ್ಯ ಲೈಕ್ ಕೊರಿಯ. ಥ್ಯಾಂಕ್ ಯು ಗೀತೆ ಸಿಸ್, ಸಪೋರ್ಟ್ ಥ್ಯಾಂಕ್ ಯು. ಪೂಜೆ ಸಿಸ್ ಥ್ಯಾಂಕ್ ಯು. ಖಂಡಿತ ರಿಟರ್ನ್ ಮಾಡ್ತೇನೆ, ಧನ್ಯವಾದಗಳು ಅಂತ ಹೇಳ್ತಿದ್ದಾರೆ. ಸಮ ಓದಲಿ ಇರು ಬರತ್ತನ ಸರಿ ಜಿ ಅಣ್ಣ, ಇರು ಸರಿ ಬರಲಿ ಇರು ಎಂಚಿ ನಾವು. ಪ್ರವೀಣ್ ಅವರೇ, ಎಂತ ಗೊತ್ತಾ, ನೀವು ಆರ್ ಡಿ ಅಣ್ಣನ ವಿಡಿಯೋಗೆ ಕಮೆಂಟ್ ಹಾಕ್ಬೇಕಂತೆ, ಅವರು ರಿಟರ್ನ್ ಮಾಡ್ತೇನೆ ಅಂತ ಹೇಳ್ತಿದ್ದಾರೆ. ವಾಸೆ ಚಂದ. ಪೂಜಿಸಿಸ್ ಎಂತ ನೆಟ್ವರ್ಕ್ ಹೋಯ್ತಾ? ಇಲ್ಲಲ್ಲ, ಉಂಟಲ್ಲ. ಸೂಪರ್ ಲೈವ್ ಅಂತ ಹೇಳ್ತಿದ್ದಾರೆ ಪ್ರವೀಣ್ ಅವರು.
ಪೂಜೆ ಸಿಸ್ ಥ್ಯಾಂಕ್ ಯು. ಹಾಯ್ ಮುದ್ದು ಅಂತ ಶರತ್ ಬ್ರದರ್ ಬಂದರು. ಬನ್ನಿ ಬನ್ನಿ ಶರತ್ ಬ್ರದರ್, ಹೇಗಿದ್ದೀರಾ? ಟೀ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಾ? ನಾನು ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ? ಕುಡಿದ್ರಾ? ಯಾನ್ ಡ್ರೈವಿಂಗ್ ಕಮೆಂಟ್ ಪಾಡಿನ ಬಂಗಾಡು ಆಯ್ನ ಸಮ ಓದ್ತಿರಲ್ಲ. ಅಯ್ಯೋ ದೇವ್ರೆ, ಈರಡು ಏರ್ ಪಂಡೇರು ಡ್ರೈವಿಂಗ್ ಡಿಪ್ನ ಕಮೆಂಟ್ ಪಾಡ್ಲೆ ಎಂದು ಪಂಡೆ ನಾನು ಇಜ್ಜತಿ. ಇಲ್ಲ ನಿಮ್ಮದು, ನಂದಾಗಿಲ್ಲ ಶರತ್ ಬ್ರದರ್. ಮತ್ತೆ ಹೇಳಿ, ಏನು ಮಧ್ಯಾಹ್ನ ಸ್ಪೆಷಲ್? ದಾದ ತಿಂಡಾರು ಮಧ್ಯಾಹ್ನ ಅಂಚನೆ ಇತ್ತ 4 ಗಂಟೆದ ಪುರ್ತುಗು ದಾದ ತಿಂಡಾರು ದಾದ ಪರಿಯಾರು. ಗೀತಕ್ಕ ನನ್ನ ಗೀತಕ್ಕ ನನ್ನ ತೂಲೆ ಇನಿ ಎಡ್ಡೆ ಇಂಚಿನ ಸುದ್ದಿಕೇನು ಬರ್ ತೂಲೆ ಪನೊಂದುಲ್ಲೇರು ಅಂದ. ಓ ಎನ್ನ ಲೈವ್ ಕಾರ್ದಿ ಬೊಕ್ಕ ಎಡ್ಡೆ ಸುದ್ದಿಗೇನು ಇರತ್ತೆ. ಓಕೆ ಓಕೆ ಪೂಜೆ ಸಿಸ್ ಥ್ಯಾಂಕ್ ಯು. ಏನು ಹೇಳಿದರು ನಮಗೆ ಭಾಷೆ ಬರುವುದಿಲ್ಲ ಹೇಳಿ. ಎಂತ ಗೊತ್ತಾ ಪ್ರವೀಣ್ ಅವರೇ, ಇವರು ಆರ್ ಡಿ ಅಣ್ಣನ ವಿಡಿಯೋಗೆ ನೀವು ಕಮೆಂಟ್ ಹಾಕ್ಬೇಕಂತೆ. ಅವರು ನಿಮಗೆ ರಿಟರ್ನ್ ಮಾಡ್ತೇನೆ ಅಂತ ಹೇಳಿದ್ರು ಅಷ್ಟೇ, ಗೊತ್ತಾಯ್ತಾ? ಮನಸ್ಕಾರ ಮುದ್ದು ಅಂತ ಹೇಳ್ತಿದ್ದಾರೆ. ರಾಜ್ಕುಮಾರ್ ಅಣ್ಣ ಹಾಯ್ ಹಾಯ್. ಎಂಚಲ್ಲರು ಚಾಂಡೆ. ನಾನು ಸೂಪರ್, ಕಡಲೆಗಸಿ ಬೀನ್ಸ್ ಪಲ್ಯ ಪಾಯಸ ಸಾರು. ಹೌದಾ, ಅಷ್ಟು ಬಗೆತ್ತ? ಏನಿವತ್ತು ಸ್ಪೆಷಲ್? ಏನಿವತ್ತು ಗಮ್ಮತ್ತಿತ್ತು? ಮುದ್ದು ಮುದ್ದು ಭಾಗ್ಯಶ್ರೀ ಬೊಕ್ಕ ಸಮಾಚಾರ ಈರ್ಪ ನೋಡಿ ಎಂಗ್ಲಿಕ್ಕೆ ಏನು ಅದಕ್ಕೆ ಸಮಾಚಾರ ಪನ್ಲೆ ಕೇನ್ಗ. ಇನ್ನೊಂದು ಮೆಸೇಜ್ ಹಾಕಿದ್ರಲ್ಲ ಡ್ರೈವಿಂಗ್ ಅಂತ, ಅದು ಏನು? ಅದು ಅಂದರೆ ಎಂತ ಗೊತ್ತಾ, ಅವರು ಡ್ರೈವಿಂಗಲ್ಲಿ ಇದ್ದಾರಂತೆ. ನಾನು ಮೆಸೇಜ್ ಓದಿದ್ದು ತಪ್ಪಂತು, ಅದಕ್ಕೆ ಅವರು ಹೇಳಿದ್ದು ನಾನು ಡ್ರೈವಿಂಗಲ್ಲಿ ಇದ್ದು ಕಷ್ಟಪಟ್ಟು ಮೆಸೇಜ್ ಹಾಕಿದ್ದೇನೆ, ನಿಮಗೆ ಓದಲಿಕ್ಕೆ ಕೂಡ ಬರೋದಿಲ್ಲ ಅಂತ ಅಷ್ಟೇ. ಪೂಜೆ ಸಿಸ್ ಥ್ಯಾಂಕ್ ಯು. ಗಣ ಹೋಮ ಇತ್ತು ಮನೆಯಲ್ಲಿ. ಹೌದಾ? ಓಹೋ. ಪೂಜಾ ದೇವೇರ ಒಂದು ಅದೇ ಒಂದು ಲೈವ್ಗೆ ಒಂದು ಗಣೋಮ ಮನ್ಪಡೆ ಸರಿಯಾಪ ಶರತ್ ಬ್ರದರ್. ಲೈವ್ಗೆ ಒಂದು ಗಣೋಮ ಎಲ್ಲ ಮಾಡಿ ಆಯ್ತಾ, ಒಂದು ಜನ ಬರಲಿ ನಿಮ್ಮ ಒಂದು ಪೂಜೆಯಿಂದ. ಮುದ್ದು ಸಿಸ್ ದಾದ ಸೌಂಡು ಓಲಿ ಸೌಂಡ್ ದಾಲ ಇಜ್ಜಿ ಇರಗದಾಲ ಸೌಂಡ್ಗೆ ಎಂಡ ಲೈಕ್ ಡನ್. ಮುದ್ದು ಅಕ್ಕ. ಕೇಶವಣ್ಣ ಹಾಯ್ ಹಾಯ್. ಎಂಚಲ್ಲಾರು ಕೇಶವಣ್ಣ? ಮುದ್ದು ಪೂಜೆ, ನೀವು ಚಂದ್ರಿಕಾ ಲೈವ್ಗೆ ಬರ್ತೀರಾ? ಚಂದ್ರಿಕಾ ಲೈವ್ಗ ಇಲ್ಲ ಶರತ್ ಬ್ರದರ್, ಬರ್ತಾ ಇಲ್ಲ. ತೆಲಿಪುರ ಅಂದಿ ಜನ ನಿಜ್ಜೆ ಇಡ್ತುಲ್ಲೆ ಒಂಜಿ ಲೈವ್ಗಂತ ಜನ ಅಂಡಲ್ಲ ಬರ್ಪೇರತ್ತ. ಕೇಶವಣ್ಣ ಇಂಚಲ್ಲಾರು? ಚಾಮಿನಿ ಪರಿಹಾರ, ಬೆಚ್ಚ ಬೆಚ್ಚ ಚಾ ಪರಿಹಾರ, ಹಾರ್ಲಿಕ್ಸ್ ಪರಿಹಾರ. ಹೌದು, ಅದೇ ಗೊತ್ತುಂಟು. ಕಮೆಂಟ್ ಪಾಡ್ರ ಪೋಡಿಗೆ ಅಪ್ಪನ ಐಕಾಕ ಕಮೆಂಟ್ ಪಾಡುಚ್ಚು ಗೊತ್ತಾಂಡೆ. ಓಲ್ ಗಣ ಹೋಮ ಕುಂಡ ದೀಪುನಿಲ್ಲ ಇವುಡು ಮೊಬೈಲ್ದ ಮದ್ಯೊಡ್ದಿಲ್ಲಿ ಇರ್ನ ಮೊಬೈಲ್ ಉಂಡತ್ತೆ ಶರತ್ ಬ್ರದರ್ ಆಯ್ತಾ, ಮದ್ಯೊಡ್ದಿಲ್ಲ ಇಜ್ಜಿ ನನ್ನ ಒಣಸಾವಡ ಅಂದೆಣ್ಣ. ನನ್ನ ಅವಡ ಬೇರೆಯವರಿಗೆ ಪಿನ್ ಮಾಡಿ ಅವರಿಗೆ ಉಪಯೋಗವಾಗಲಿ. ಬೇರೆಯವರು ಯಾರು ಇಲ್ಲ ಈಗ, ಇರಲಿ ನೀವು ಇರುವ ತನಕ ನೀವು ಪಿನ್ನಲ್ಲಿ ಇರಿ ಆಯ್ತಾ. ನೀವು ಹೊರಟ್ರಾ? ಅಯ್ಯ ಮೆಸೇಜ್ ಡಿಲೀಟ್ ಆಯಿತು. ಅಯ್ಯೋ ದೇವರೇ, ಸಾರಿ ಪ್ರವೀಣ ಅವರೇ. ಶರತ್ ಬ್ರದರ್ ನಗ್ತಾ ಇದ್ದಾರೆ. ಸಾರಿ, ಅದು ಮಿಸ್ ಆಯಿತು. ಛೇ,
ಇದೊಂದು ಕಮೆಂಟ್ ಬೇರೆ ಭಾಷೆಯಲ್ಲಿ ಬಂತು. ಏರ್ನ ಮೊಬೈಲ್ ಪೂಜ ಎನ್ನ ಮೊಬೈಲ್ ಪೂಜಿ ಬಟ್ರ್ ಈರತ್ತ ಹಾ ಪೂಜೆ ಮಲ್ಪನ ಬಟ್ರ್ ಈರ್ ಅಂಚಾದವು ಈರೆ ದಿಯೋರು ಈರ್ನ ಮೊಬೈಲ್ ದಿಯೋರು ಮುದ್ದು ಅಕ್ಕನ ಲೈವ್ ದಿನಾಲ ಬರೋದು ಇಪ್ಪಲೆ ನಿಕ್ಲೆಗಿಲ್ಲ ವಾ ಕಷ್ಟಲ ಬರಂದು. ಓ ಅಯ್ಯೋ ಸೌಮ್ಯ ಈ ಸೌಮ್ಯನಕ್ಕೆ ಎಂತ ಸೌಮ್ಯ ಪನೊಂದುಲ್ಲೆ ರಂದಿ ಸೌಮ್ಯ ತುಲಿ ಸೌಮ್ಯ ಪಾಯಿಂಟ್ ದೀಪ ಇರ್ತಲೆ ಒಲ್ಪರ ದೊಡಿಗ್ ಒಂದು ನಿಮಿಷ. ಬಾಯಿ ಮುದ್ದು ಅಕ್ಕ ಅಂತ ಹೇಳ್ತಿದ್ದಾರೆ ಕೇಶವಣ್ಣ. ಹೊರಟದ್ದ ಕೇಶವಣ್ಣ. ಬಾಯ್ ಬಾಯ್, ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟೊತ್ತು ನನ್ನ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ. ಹಲೋ ಶರತ್ ಅಣ್ಣ ಅಂತ ಸೌಮ್ಯ. ಪೂಜಕ್ಕ ಬಾಯ್ ಬನ್ನೊಂದುಲ್ಲೇರು ಕೇಶವಣ್ಣೆ. ಬಲೆ ಬಲೆ ಗೈಸ್, ಬಾಯ್ ಕೇಶವ್ ಬ್ರೋ ಅಂತ ಪೂಜಿಸಿ. ಸ್ಪಿನ್ ಐಡಿ ಅವರು ಹೋದ್ರಾ? ಪ್ರವೀಣ್ ಅವರೇ ಸಾರಿ ಆಯ್ತಾ, ಅದು ಮಿಸ್ ಆಯಿತು. ಇದ್ರೆ ಒಂದು ಮಾತಾಡಿ ಹೋಗಿ. ನೀವು ಬಾಯ್ ಕೂಡ ಹೇಳಲಿಲ್ಲ, ಎಲ್ಲಿ ಹೋದ್ರಿ? ಕೇಳದಿದೆ ಆಡಿ ಅಣ್ಣ ಇದ್ದೇನಂತ ಹೇಳ್ತಿದ್ದಾರೆ. ಇದ್ದೀರಾ ನೀವು? ಡ್ರೈವಿಂಗ್ ಅಲ್ಲಿ ಇದ್ದೀರಲ್ಲ. ಪೂಜೆ ದೂರ ಏನೊಂದುಲ್ಲೇರು ಪೂಜೆ ದೂರಲ್ಲ ಪೋಪುಜೇರು ಆರುಲ್ಲೇರು ಸೌಮ್ಯ ಎಪ್ಪೇರು ಆರ್ಡಿ ಅಣ್ಣ ಎಪ್ಪೇರು ಅಕ್ಕಲ ಪೂರ ಪೋಪುಜೇರು ದೂರಲ್ಲ. ಸುನಿ ಅಕ್ಕ ಬತ್ತಿರ್ತಲೆ. ಸುನಿ ಅಕ್ಕ ಹಾಯ್. ಸುನಿ ಅಕ್ಕ ಎಂಚಲ್ಲರು ಚಾಮಿನಿ ಪರಿಹಾರ. ಎಂಚ ಉಲ್ಲರಿಗೆ ಯಾನ್ ಸೌಖ್ಯ ಈರೆಂಚೊಲ್ಲರು ಸೂಪರ್ ಸೂಪರ್. ಥ್ಯಾಂಕ್ ಯು ಪೂಜೆ ಸಿಸ್. ಹಾಯ್ ಆರ್ಡಿ ಬ್ರದರ್ ಪನದುಲ್ಲೇರು ಅಮ್ಮ ಸುನಿ ಅಕ್ಕ. ಸುನಿ ನಮಸ್ತೆ ಅಂತ ಹೇಳ್ತೇವೆ. ಕಮೆಂಟ್ ಚೇಂಜ್ ಉಂಡಿ ಅವೇನು ಓದಿ ಎರಡ ಪೆಟ್ಟೆ ಪಾಡಾರು. ಚಾಂಡ್ ಇರ್ನಾಂಡೆ ಇಜ್ಜಿ ಇರ್ನಾಂಡ ದಾದೆ ತಿಂಡಿ ಮಲ್ತಾರ ಮಗಲೆಂಚೊಲ್ಲಲು. ಗಣಹೋಮದಲ್ಪ ತಾರೈ ಓ ತಾರ ಇರಿಗು ಓಡ ತಾರ ಇಜ್ಜ ಓ ದೇವರೇನೆ ಅಲ್ಲಿ ಶರತ್ ಬ್ರದರ್ ಅರೆಗೊಂದು ತಾರೈ ಕೊರ್ಲೇವೆ. ಅರೆಗೊಂದು ತಾರೈ ಕೊರ್ಲೆ. ಹಾಯ್ ಸುನೀತಕ್ಕ ಪನಂದುಲ್ಲೇರು ಸೌಮ್ಯ. ಮಗಲು ಸೂಪರ್ ಉಲ್ಲುಲು ಅಂದೆ ಅಕ್ಕ ಕೇಂಡೆ ಪನ್ಲೆ. ಸೌಮ್ಯ ಸತ್ಯ ಬೋಡ ತಾರೈಕೆ ಏನೊಂದುಲ್ಲೇರು ಶರತ್ ಬ್ರದರ್. ಹಾಯ್ ಸೌಮ್ಯ ಸಿಸ್ ಅಂತ ಸುನಿ ಅಕ್ಕ. ಓಕೆ ಪನಂದುಲ್ಲೇರು. ಬೊಕ್ಕ ವಿಶೇಷ ವಿಶೇಷ ಹೈಡಲ್ಲಿರುವರು ಕಮೆಂಟ್ ಮಾಡಿ ನೋಡುವ. ಹೈಡಲ್ಲಿ ನೋಡಬೇಡಿ, ಕೆಳಗೆ ಬನ್ನಿ. ಒಂದು ಆರ್ಡಿ ಅಣ್ಣ ಇದ್ದಾರೆ, ಇನ್ನೊಂದು ಯಾರು ಹೈಡಲ್ಲಿರೋದು?
ಆರ್ ಡಿ ಬ್ರದರ್ ಒಲ್ಪ ಒಲ್ಲೇರು ಉಲ್ಲೇರ್ದುಲೆ ಹೈಡ್ ಆರು ಡ್ರೈವಿಂಗ್ ಉಲ್ಲೇರು ಡ್ರೈವಿಂಗ್ ಬೊಕ್ಕ ನೆರ್ಪೇರಿ ಹಂಗೆ ಕಮೆಂಟ್ ಮಾಡಿ ನಾವೆಲ್ಲ ಸರಿ ಓದುಚಾರು ಇಕ್ ಅರೆ ಲೆಪ್ಪು ಜಾನ್ ಹೈಡ್ಡೆ ಕುಲ್ಲಲೆ ಮಾತು ಸುನಿ ಅಕ್ಕ ನಮಸ್ತೆ ಪನೊಂದುಲ್ಲೇರು ಶರತ್ ಬ್ರದರ್ ತುಲೆ ಸುನಿ ಅಕ್ಕ ಇರೇ ನಮಸ್ತೆ ಪನೊಂದುಲ್ಲೇರು ಯಾನ್ ಪೋಪೆ ದೂರೇ ಶರತ್ ಬ್ರದರ್ ಪೋಪುನೇರು ಪಿನ್ನೈಡು ಓಡೆ ಪೋತುನ್ ಪಿನ್ನೈಡು ಪೋಯಿರು ಎಕಡೆ ಬತ್ತು ಪೋಯಿರು ಹಾಯ್ ಶರತ್ ಬ್ರೋ ಪನೊಂದುಲ್ಲೇರು ಸುನಿ ಅಕ್ಕ ಹಾರ್ಟ್ ಕೊಡ್ತಿದ್ದಾರೆ ಯಾರವರು? ಥ್ಯಾಂಕ್ ಯು ಸೋ ಮಚ್ ಹಾರ್ಟ್ ಕೊಟ್ಟವರಿಗೆ. ಸುನಿಪೂದು ಡಾಗ್ ಆತ ನಂದಿ ಅವೇ ಅಲ್ಲ ಮಂದಿ ಅವೇ ಅಂಚನೆ ಬರೋದುಂಡು ಕಮೆಂಟ್ ದಾಯಿಗೆ ಗೊತ್ತುಚ್ಚು ನೆಟ್ಟಿ ಏರೆಗ್ಲ ತಿರುಪತಿ ಪ್ಯಾಕೇಜ್ ಉಂಡು ಬರ್ಪರ ಹಾಕೇನೊಂದುಲ್ಲ ಇರ್ತಲೆ ಶರತ್ ಬ್ರದರ್ ಟ್ರಾನ್ಸ್ಲೇಟ್ ಪ್ರಾಬ್ಲಮ್ಮು ನಮದಾಲ ಮಲ್ಪರ ಆಪುಜತ್ತವೇನು ದಾದ ಮಲ್ಪುಂಡು ಪನ್ಲೆ ಎರೆಗಂಡರ ಐಡಿಯಾ ಎತ್ತುಂಡು ಪನ್ಲೆ ಶರತ್ ಬ್ರದರ್ ಎರೆ ಗೊತ್ತುಂಡ ಅಂದು ಪಾಪ ದಾದ ಗೊತ್ತಾನೆ ಕಮೆಂಟ್ ಪಾಡ್ನಾಗ ಆಕಳಿಗೆಲ್ಲ ಬೇಜಾರಾವು ಒಂದಾಯಿಗಿಂಚ ಬರೋದುಂಟು ಯಾನು ಡಾಗ್ ಇರು ಡಾಗ್ ಆಯ್ಯಾರ ಅಯ್ಯೋ ದೇವರ ಸುನಿಸಿ ಸಾಯಿ ಬನಂದಿಲ್ಲ ಇರ್ತಲೆ ಎನ್ನ ಕೈಟ್ ಇಜ್ಜತ ಅವನು ಇರ್ನ ಕೈಟ್ ಇಜ್ಜ ಅಯ್ಯೋ ದೇವ ಡ್ರೈವಿಂಗ್ ಡುಲ್ಲೆ ಸುನಿಸಿಸ್ ಪನೊಂದುಲ್ಲೇರು ಆರ್ಡಿ ಅಣ್ಣೆ ಆರ್ಡಿ ಬ್ರೋ ಹಾಯ್ ಪನೊಂದುಲ್ಲೇರು ಸುನಿಸಿಸ್ ಓಕೆ ಟೇಕ್ ಕೇರ್ ಬ್ರೋ ಪನೊಂದುಲ್ಲೇರು ಪೂಜೆ ಜೆತ್ತೆರ ಅಂದಿಯೇ ಶರತ್ ಬ್ರದರ್ ತಾರಾಯಿ ಕುರಿದ್ನ ಬೊಡ್ಚಿ ಬೊಕ್ಕ ಕಜಿಪು ವೇಷ ಅಪ್ಪನತ್ತೆ ಸೌಮ್ಯ ಬರಿತೆಲ್ಲಾಗ ಪೋಯರ ಸೌಮ್ಯ ಎಲ್ಲ ಇರ್ತದೆ ಸೌಮ್ಯ ಹೋಗುಜೇರು ಪಿನ್ನ ಹಿಡಿ ದಕ್ಕಲಿ ಒಡೆ ದಕ್ಕೊಡಿ ಪಾಪ ಪಿನ್ನ ಹಿಡಿ ಪೋಯರ ಯಾರನ ಒಂಜಿ ಮೆಸೇಜ್ ಉನ್ನಾಡಿ ಯಾನ ಸೌಮ್ಯ ಚಾಂಡಿಗೆ ಏನೊಂದುಲ್ಲೇರು ಸುನಿ ಅಕ್ಕ ಅತ್ತು ತಾರಾಯಿ ನಾಡೊಂದು ಇಜ್ಜಿ ಅಲವಲು ಉಲ್ಲೇರು ಅಲ್ಲ ಈರಡತ್ತ ತಾರಾಯಿಗೆ ಎನ್ನಾರು ಈರ್ ಕೊರೊಡಿಗ್ಯಾರೆ ತಾರಾಯಿ ದಾದ ನಾವು ಮೆಸೇಜ್ ಕೈ ತತ್ತದ ಆರ ಮೆಸೇಜ್ ಡಿಲೀಟ್ ಆಂಡಿ ಬೇಜಾರಾನ ಗೊತ್ತು ಜಾನ್ ಸಾರಿ ಕೇಂಡ ಮಿಸ್ ಆಯ್ನ ಸತ್ಯ ಕೊರ್ಪೆ ಬನ್ನೊಂದುಲ್ಲೇರಲ್ಲ ಯಾರು ಕೊರ್ಪೆರಿಗೆ ರೆಡಿ ಉಲ್ಲೇರು ಚಾಂಡ್ ಸೌಮ್ಯ ಪನೊಂದುಲ್ಲೇರು ಸುನಿ ಅಕ್ಕ ಮಧು ಬಂದ್ರು ಹಾಯ್ ಮಧು ಅವರೇ ಹೇಗಿದ್ದೀರಾ ಪೆದ್ದು ಅಂತ ಹೇಳ್ತಿದ್ದಾರೆ ಹೇಗಿದ್ದೀರಾ ಟೀ ಕುಡಿದ್ರಾ ನೇತ್ರಾವತಿ ಸುದೆಕ್ಕು ಪಾಡ್ವೆ ಪೆಜ್ಜಿ ಅಯ್ಯೋ ಶರತ್
ಪೆದ್ದು ನಾನು ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಹೌದಾ? ನೀವು ಓಕೆ ಅಂತ. ನೀ ಹೆಂಗಿದ್ದೀಯಾ? ನಾನು ಚೆನ್ನಾಗಿದ್ದೇನೆ. ನಾನು ಚೆನ್ನಾಗಿದ್ದೇನೆ. ಅಪ್ಪ ದೇವರೇ, ಈ ಶರತ್ ಬ್ರದರ್ನ ಕೇಂಡ ಎಲ್ಲಿ? ಹಾ, ಎಲ್ಲಿಯಾ? ಎಲ್ಲಿನೂ ಇಲ್ಲ, ಪಿಲಿನೂ ಇಲ್ಲ. ಅಯ್ಯೋ ದೇವರೇ, ಕಮೆಂಟ್ ಪೂರ ತೂನಗ ತಾರಿ ತಿರ್ಕೊಂಡು ಅಂದೆ ಅಕ್ಕ. దాయగించాడ ಗೊತ್ತಾ ಒಂದು ಎನ್ನಲ್ಲ ಇವಿಡು ಮಾತ್ರ ನಂದಿ ಬೇತಕಲ್ ನೈಟ್ ಕರೆಕ್ಟ್ ಉಂಡ ಅಂತ ಅದೇ ಸೌಮ್ಯ ತಾರೆ ಪೋಸ್ಟ್ ಮಲ್ಪ ಅದೇ ಸೌಮ್ಯ ತಾರ ಏನು ಪೋಸ್ಟ್ ಮಲ್ಪೇರಿಗೆ ಅಂದ ಅಂದ ಅಂದು ಅಂದು ಮದು ನೀನು ಚೆನ್ನಾಗಿರು ಪೆದ್ದು ಅಷ್ಟೇ ಸಾಕು. ಥ್ಯಾಂಕ್ ಯು ಮಧು. ದಾದ ಪಂದು ಗೊತ್ತಾ ಪೂಜಿ ಇರ್ನ ಇಲ್ಲ ಅಂಚನೆ ಬರ್ಪುಂಡೆ ಬಾಯಿ ಲೈಕ್ ಡನ್ ಹೋಗುದಾ ನೀವು ಬೋರ್ಡು ತಾರಾಗಿ ಬಂಗಾರ ಅಂಚ ರೇಟ್ ಆತಂಡು ಬೊಕ್ಕ ಬೊಲ್ಲಡು ನಾಡಿಯ ತಿಕ್ಕಿಜಿ ಬನ್ನೊಂದುಲ್ಲೇರು ಸೌಮ್ಯ ಅಂದು ಮಾತಾಡ್ಲ ಅಂಚೆನೇನಾ ಅತ್ತ ಎಂಕಲ್ ತೂನಗ ಕಮೆಂಟ್ ಕರೆಕ್ಟ್ ಇಪ್ಪುಂಡತಿ ಅಕ್ಕ ಈರ್ ನೈಟ್ ಎಲ್ಲ ಇಂಗ್ಲೀಷ್ನಲ್ಲಿ ಶೋ ಆಗ್ತಾ ಇದೆ ಪೆದ್ದು. ಹೌದು ಮಾರ್ರೆ, ಯಾಕೆ ಅಂತ ಗೊತ್ತಾಗ್ತಿಲ್ಲ. ಎಂಕ ತಾರ ಎತ್ಲ ಉಂಡು ಧರ್ಮ ಕೊರೊಂದುಲ್ಲ ಅಂದೆ ಅಂದತ ಅಂದು ಮಲ್ಲ ಸಮಸ್ಯೆ ಹೊರ ಮೊಬೈಲ್ ತಿರ್ತಾ ಹಾಕ್ಲಿ ಈರು ಹೊಸತ್ ಕೊರ್ಲೆ ಅಂತ ತಿರ್ತಾ ಹಾಕುವ ಗೊತ್ತಾಂಡಿ ಶರತ್ ಒಂಜಿ ಹೊಸ ಮೊಬೈಲ್ ಕೊರ್ಲೆ ಒಂದೊಂದು ತಿರ್ತಾ ಹಾಕಗ ಒಂದಾಯಿ ನೆಟ್ವರ್ಕ್ ಕೈ ಕೂರೋನು ಎಸ್ ಓಕೆ ಕೊರ್ಲೆ ಫಸ್ಟ್ ಮೊಬೈಲ್ ಕೊರ್ಲೆ ಬೊಕ್ಕ ತಿರ್ತು ಮಾಡ್ರೆ ಗೊತ್ತಾಂಡಿ ಎಂಕಲ ಮರನಿ ದಿನ ಜಿಂಚ ಲೈವ್ಡು ವಾಚ್ ಅವರ್ 00 ಬರೊಂದುಂಟು ಅಂದ ಎಂಕಲ ಕೆಲವು ಜಿಂಚ ತುಯ್ಯನ್ ಅಂಚೆನೆ ಬರೊಂದುಂಡು ಇರೇನ ಮೊಬೈಲು ಎನ್ನ ರೆಡ್ಮಿ ದಾಯಿ ಗೊತ್ತುಜ್ಜಿ ಅಕ್ಕ ದಾಯಿಗಿಂತ ಎನ್ನ ಮೊಬೈಲ್ ವಿವೋ 2 ಉಂಡು ಒಂಜಿ ರೆಡ್ಮಿ ಮೊಬೈಲ್ ಅಂದ ರೆಡ್ಮಿ ಕೊರಿ ಎರಡೇ ವಾಚ್ ಅವರ್ ತಿಕ್ಕೊಂದಿಜ್ಜಿ ಅಂದಿ ದಾಯಿಗಂಚಾಂಡ ಗೊತ್ತುಜ್ಜಿ
దాదా ప్రాబ్లం ఇప్పుడి అంచదంచే ಬರ್ಪುನ ಅತ್ತೆ ಶರತ್ ಬ್ರದರ್ ದೂರಪಯರ್ ಸೌಮ್ಯ ದೂರಪಯರ್ ಸೌಮ್ಯ ಏತಿತ್ತಡ ಆತೆ ಉಂಡು ಎನ್ನ ಒಂಚೂರು ಜಾಸ್ತಿ ಬತ್ತಣಿ ಜಾಸ್ತಿ ಉಂಡು ಹಾಯ್ ಹಾಯ್ ಪ್ರೀತಮ್ ಹಾಯ್ ಎಂಚೊಲ್ಲರು ಹೌದಾದೀರ್ ಬನ್ನಗನೆ చాలా ಹೌದಾದೀರ್ ಮೂಲು ತಿಂತನೇ ಜಾಸ್ತಿ ಆತನ ಗೊತ್ತಂడి ಜಾಸ್ತಿ ಆವೊಂದು ಜಂಕ್ ಒಂತೆ ಅಕ್ಕ ಜಾಸ್ತಿ ಬರೋಂದು ಜಂಕಲ್ಲ ಹಾಯ್ ಪ್ರೀತಮ್ ಪನೊಂದುರ್ಲೇರು ಸುನಿ ಅಕ್ಕ ಪಲ್ಲೆ ದೇವರೇ ಯಾನು ಉಲ್ಲೆ ಬರಿಟಿ ಬರಿಟಿ ಏನ ಅಲ್ಪನಿಡು ತೆಪ್ಪು ಗುದ್ದುನ ಅಂದೆ ಪ್ರೀತಮ್ ಚಾ ಪರಿಯಾರ ಬಿಸಿ ಇಲ್ಲಾರಂದತೆ ದೂರ ಪೋಯಾರ ಲೈಕ್ ಡನ್ ಥ್ಯಾಂಕ್ ಯು ಬಿಸಿ ಇಲ್ಲಾರಂದತೆ ಪ್ರೀತಮ್ ಪ್ರಶ್ನೆ ಪಾಡ್ದು ತೂಲೆ ಇಂಗ್ಲೀಷ್ ದಾದಕ್ಕೆ ಬರ್ಪುನು ಪಂದಕ್ಕ ಅಲ್ಲೇ ಮೇಲ್ಡ ಬನ್ಲೆ ಎರಡ ಶರತ್ ಬ್ರದರ್ಡ್ ಬನ್ಲೆ ಪ್ರಶ್ನೆ ಪಾಡುವೆರು ಕೆಲವೆರಡಕ್ಕೆ ಉಂಡ ಅಕಲ್ ಪಂಡೇರು ಇಮೋಜಿ ಪಾಡುಂಡ ಅಂಚೆನೆ ಪಂಡೇರು ಅಂದ ಒರಿಯೊರಿ ಒಂಜಿ ರೀತಿ ಪನ್ಪೇರಿ ಕರೆಕ್ಟ್ ಗೊತ್ತಿಜ್ಜಾತೆ ವಿನೋದ್ ಬ್ರದರ್ ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ಸೌಮ್ಯ ಏತ್ ಬೋರ್ಡ್ ತಾರೈಗೆ ಏನೊಂದುಲ್ಲೇರು ಶರತ್ ಬ್ರದರ್ ಹಾಯ್ ಮೇಡಮ್ ಪನೊಂದುಲ್ಲೇರು ವಿನೋದ್ ಬ್ರದರ್ ಹಾಯ್ ವಿನೋದ್ ಬ್ರದರ್ ಹಾಯ್ ಶರತ್ ಬ್ರೋ ಹಾಯ್ ಸುನಿತಕ್ಕ ಅಂತ ಪ್ರೀತಮ್ ವೆರಿ ಗುಡ್ ಈವ್ನಿಂಗ್ ಸುನಿ ಮೇಡಮ್ ಅಂತ ವಿನೋದ್ ಬ್ರದರ್ ಹಾಯ್ ಪ್ರೀತಮ್ ಅಣ್ಣ ಅಂತ ಸೌಮ್ಯ ಹಾಯ್ ವಿನೋದ್ ಅಂತ ಸುನಿ ಅಕ್ಕ ಬಾಯ್ ಟೇಕ್ ಕೇರ್ ಓಕೆ ಪ್ರೀತಮ್ ಥ್ಯಾಂಕ್ ಯು ಸೋ ಮಚ್ ಇರೇಗ ಹಾಯ್ ಸೂಪರ್ ಥ್ಯಾಂಕ್ ಯು ವಿನೋದ್ ಬ್ರದರ್ ನೈಸ್ ಲೈವ್ ಅಂತ ವಿನೋದ್ ಬ್ರದರ್ ಹೆಲೋ ಪ್ರೀತಮ್ ಅಂತ ಸುನಿ ಅಕ್ಕ ಗುಡ್ ಲೈವ್ ಅಂತ ಹೇಳ್ತಿದ್ದಾರೆ ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ನೈಸ್ ಲೈವು ಸೂಪರ್ ಲೈವು ಥ್ಯಾಂಕ್ ಯು ವಿನೋದ್ ಬ್ರದರ್ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ನೈಸ್ ಚಾ ಆಯ್ತಾ ವಿನೋದ್ ಅಂತ ಕೇಳ್ತಿದ್ದಾರೆ ಸುನಿ ಅಕ್ಕ ಸೌಮ್ಯ ಎಲ್ಲಿ ಹೋದ್ರಿ ಸೌಮ್ಯ ಕಮೆಂಟ್ ಹಾಕಿ ಗೈಸ್ ಯಾರಿದ್ದೀರಾ ನನ್ನ ಎನ್ನ ಇರಿ ನನ್ನ ಯಾನ ಏರೆಗ್ಲ ಇಮೋಜಿ ಪಾಡೊಚ್ಚಿ ಪನ್ಪೆ ಅಂದ ಓಕೆ ಆಯಿತು ವಿನೋದ್ ಅಂತ ಹೇಳ್ತಿದ್ದಾರೆ ಸುನಿ ಅಕ್ಕ ಇಂದು ಭಾಗ್ಯಕ್ಕ ಈ ಮೊಬೈಲ್ ವರ ಭಸ್ಮ ಭಾಗ್ಯಕ್ಕ ಈ ಮೊಬೈಲ್ ವರ ಭಸ್ಮ ಪಾಡ್ಲೆ ಒಕ್ಕ ಲಿಂಬೆ ಪುಳಿ ಪೂಂಟ್ಲೆ ಒಕ್ಕ ಕುಂಕುಮ ಪಾಡ್ಲೆ ಒಕ್ಕ ತಾರ ಯಾಕೆ ಏರ್ನ ಮಂಡಿಗೆ ತಾರ ಯಾಕೋಡಿ ಅಂದಿಗೆ ಶರತ್ ಬ್ರದರ್
ಇರ್ನ ಕೇಂಡ ఉండತ್ತೆ. ಲೈವ್ ಮಲ್ತು ವಾಚರ್ಸ್ ಬತ್ತು ಜಿಡ್ಡ ಬೇಜಾರಾಪುಣ ಒಂದೇ ಅಕ್ಕ ಈತ ಬಂಗ ಬನ್ನಾಗ ಅಂದಾಯ್ಚಿಟ ಕಷ್ಟ ಆಪುಣ್ ದಾದ ಅನ್ಪುಣ್ ಪಂದೆ ಸಾರಿ ಅದು ಅಯ್ಯೋ ಸಾರಿ ದಾಯಿಗೆ ಕಾಮಿಡಿ ಹೀರೋಂಚಿ ಯಾನ್ಲ ಕಾಮಿಡಿ ಪಾತೆರ್ನಿ ಗುದ್ದುದಲ್ಲೇರ್ನ ಮಂಡಿ ಎಂಕಲ ಬೇಜಾರಾಪುಂಡು ಅಯ್ಯೋ ಕಾಮಿಡಿ ಮಲ್ತನ ಶರತ್ ಬ್ರದರ್ ಹೀರೋಂಚಿ ಶುರುಕ್ ಏತು ಉಂಡು ತಾರೈಕೆ ನಂದಲ್ಲೆ ಸೌಮ್ಯ ಐಟ್ ಬೇಜಾರಿಜ್ಜಿ ಖುಷಿ ಆದಿಪ್ಪಲೆ ಖುಷಿಯಾದ ಪಾತೆರ ಒಂದಿಪ್ಪಲೆ ತಮಾಷೆ ಮಲ್ತನ ಆತ ಎಡ್ಡೆ ಗೊತ್ತುಂಡೆ ಜೀವ ಅತ್ತೆ ಸೌಮ್ಯ ಉಲ್ಲೆ ಬನಂದಲ್ಲೆ ಸೌಮ್ಯ ಮುದ್ದು ಕ್ಯಾಮರಾ ಆನ್ ಮಲ್ತು ಬರೋಡು ಕ್ಯಾಮರಾ ಆನ್ ಮಲ್ತು ಬರೋಡ ಓ ಫೇಸ್ ಲೈವ್ ಮಲ್ಪೊಡು ಬಂಪುನ ಅವು ಏನು ಸದ್ಯದ ಒಂದೆಟ್ಟೆ ಏನು ಫೇಸ್ ಲೈವ್ ಮಲ್ಪುಜಿ ಗೊತ್ತಾಂಡೆ ಸೌಮ್ಯ ಕಮೆಂಟ್ ಓಲ ಅರ್ಥ ಹೊಂದಿಜ್ಜಿ ಅಕ್ಕ ಅವು ಕಮೆಂಟ್ ದ ಮಿತ್ ಒಂದು ಮಲ್ಪಲೆಗೆ ವರ ತೂವೋಡ ಶಾರ್ಟ್ ವಿಡಿಯೋ ಉಂಡತ್ತೆ ಐಟ್ ಉಂಡುತ್ತಲೆ ಐಟ್ ಏನುಲ್ಲ ಅತುಲೇರ್ ಶರತ್ ಬ್ರದರ್ ಸೌಮ್ಯ ಪುಟ್ಟ ಚಾಪರಿಯರಕ್ಕೆ ಏನಂದಲ್ಲ ಸುನ್ನಿ ಅಕ್ಕ ಅಂದು ಶಾಂತ ಸಿಸ್ ಓನ್ಲೇರಿ ಆಡಿ ಅಣ್ಣ ಇರೆಗೆ ಆಪುಜ್ಜಿ ಇರೆಗೆ ಜಾಸ್ತಿ ಅಂಡಿ ಇರೆಗೆ ಮುದ್ದು ಓಲೂರು ಕಾರ್ಕಳಯೇ ಶರತ್ ಬ್ರದರ್ ಅಯ್ಯನು ಓದುದು ಪಾತೆರ ಆಪುಜ್ಜಿ ಡ್ರೈವಿಂಗ್ ಅವೇನು ಓದ್ ಎಂಚಿನಿ ಈ ಆಡಿ ಅಣ್ಣೆ ದಾದ ಬರೆಪೆರ ಗುದ್ದೆದುಲಿ ಚಾಂಡ್ ಸುನಿತಕ್ಕ ಬನ್ನದಲ್ಲೇರು ಸೌಮ್ಯ ಓ ಸಂದೀಪ್ ಬ್ರದರ್ ಬತ್ತೇರು ಹಾಯ್ ಸಂದೀಪ್ ಬ್ರದರ್ ಎಂಚೊಲ್ಲಾರು ಚಾಮಿನಿ ಪರಿಹಾರ ಓಕೆ ಪುಟ್ಟ ಬನ್ನದಲ್ಲೇರು ಸುನಿ ಅಕ್ಕ ಸಂದೀಪ್ ಬ್ರದರ್ ಭಾರಿ ಅಪರೂಪ ದೂರ ಪೋತಾರು ಎಂಚೊಲ್ಲಾರು ದಾದ ಕತೆ ಇರ್ನ ವರ್ಕ್ ಪೂರ ಎಂಚು ಉಂಟು ಪೂರ ಪನ್ಲೆ ಡಿಟೇಲ್ ಅದು ಪನ್ಲೆ ಒಂಜೆಂಚಿ ಬೊಕ್ಕ ಅವ್ವೆ ಕಾರ್ಕಳದ ಹರಿಣಿ ಡಾನ್ ಗೊತ್ತಾ ಗೊತ್ತು ಶರತ್ ಬ್ರದರ್ ಗೊತ್ತುಂಡು ಸೂಪರ್ ಪನೊಂದುಲ್ಲೇರು ಸುನಿ ಅಕ್ಕ ಬಿಸಿ ಇಲ್ಲಾರಾ ವರ್ಕ್ ಬಿಸಿಯಾ ಇರು ಎಂಚೊಲ್ಲಾರು ಪನ್ಲೆ ಬೊಕ್ಕದ ಬುಡ್ಲೇರು ಎಂಚೊಲ್ಲಾರು ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ ಸುನಿಸಿಸ್ ಪರಿಹಾರ ಹಾಕಿನಂದುಲ್ಲೇರು ಆರ್ಡಿ ಅಣ್ಣೆ ಶರತ್ ಬ್ರದರ್ ತೆಲಿಪುವೇರು ಅರೇನು ಡಾನ್ ಮಲ್ತಾರೆ ಇರು ಮುದ್ದಿ ಆನ್ ಬರ್ಪೆ ಪಿದಾಡಿಯಾರ ಪಿದಾಡಿನಿ ಅತ್ತು ಈರು ಕಾರ್ಲ ಬರ್ಪೆ ಬನ್ನಿ ದಾದ ಬನ್ನಿ ಸರಿ ಪನ್ಲೆ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಯಾನು ಹುಷಾರುಲ್ಲೆ ಈರೆಂಚಲ್ಲಾರ ಯಾನು ಹುಷಾರುಲ್ಲ ಸಂದೀಪ್ ಬ್ರದರ್ ಹುಷಾರುಲ್ಲ ಬರೋಡ ಕಾರ್ಲಾಗ ಬಲೆ ಕಾರ್ಲಾಗ ಇರೇನ ಆಂಡೇಕೆ ಏನೊಂದುಲ್ಲೇರು ಸುನಿ ಅಕ್ಕ ಎರಡು ಏನಡೆಗೆ ಎಣ್ಣೆ ಅಕ್ಕ ಕಾರ್ಕಳ ಕಾರ್ಲಾಡ್ ಗಣೋಮ ದೀಪರ ಅವಳು ಒಂದೆಟ್ಟು ಉಂಡದು ಬಸ್ ಸ್ಟ್ಯಾಂಡ್ ಮಧ್ಯ ಉಡ್ದಿಲ್ಲ ಕಾರ್ಲಾಡ್
ಬಸ್ ಸ್ಟ್ಯಾಂಡ್ ಮಧ್ಯೋಡು ಅಲ್ಪ ಬಸ್ ಪೂರ ಉಂತುಂಡತೆ ಅಲ್ಪ ಒಂಜಿ ಮಧ್ಯೋಡು ದೀಲಿ ಇಜ್ಜಿ ಸುನಿಸಿಸ್ ಯಾನ್ ಇತ್ತೆ ಸುರತ್ ಕಲ್ಲು ಪೋಯಾರು ಈ ರಾತ್ ಬೊಕ್ಕ ಆಡಿ ಅಣ್ಣ ಓಕೆ ಸಿಸ್ ಬಾಯ್ ಬೇಲೆದ ಅಲ್ಪೊಲ್ಲೆ ಓಕೆ ಓಕೆ ಸಂದೀಪ್ ಬ್ರದರ್ ಥ್ಯಾಂಕ್ ಯು ಸೋ ಮಚ್ ಇರೇಗ ಜಾಗ್ರತೆ ಡಿಪ್ಲೆ ಖುಷಿ ಆದಿಪ್ಲೆ ಅವೆ ಅವು ದಾಯಗ ಅವು ಪಂಡದಾದ ಗೊತ್ತನೆ ಬಸ್ ಸರಿ ಇಜ್ಜ ಬಸ್ ಸರಿ ಉಂಡಿ ಅಲ್ಪ ಪಂಡ ಜನಕ್ಕುಲು ಮಾತೆರ್ಲ ಎಡ್ಡೆ ಆವಡತ್ತೆ ಕಾರ್ಲನೇ ಎಡ್ಡೆ ಆವಡತ್ತೆ ಐಕ್ಕೋಸ್ಕರ ಪನ್ನಿ ಇರು ಬಸ್ ಸ್ಟ್ಯಾಂಡ್ ಹಿಡ್ದಿಲ್ಲ ಓಕೆ ಇರ್ಲ ಓಕೆ ಸಂದೀಪ್ ಬ್ರದರ್ ಇತ್ತು ಶರತ್ ಬ್ರದರ್ ಪೆಟ್ಟು ಮಾಡಿ ಅದೇ ಅಂದು ಇಡೀ ಕಾರ್ಲ ಊರನ್ನ ಎಡ್ಡೆ ಮಲ್ಪೊಡಂಡು ಇರು ಅಲ್ಪನೆ ದಿಗೋಡು ರಗಾಳ ಹೆಚ್ಚಿ ಆರ್ಡಿ ಅಣ್ಣ ತುಲೆ ಗಣಮ ದಿಪ್ಪಿರಿಗೆ ಅಯ್ಯೋ ದೇವ ಸೌಮ್ಯ ದೂರ ಪೋಯಿರ ತಾರಾಯಿ ಬೆಜ್ಜರ ಪೋಯರ ಸೌಮ್ಯ ಸೌಮ್ಯ ಒಂಜಿ ಏತು ತಾರಾಯಿ ಒಟ್ಟು ಮಲ್ ತಿಪ್ಪಿರ ಗೊತ್ತಾಪುಜಿತ್ತೆ ಏರ್ನ ಮಂಡೆಗೆ ಹಾಕುವೆರ ಗೊತ್ತುಜ್ಜಿ ತಾರಾಯಿಡೆ ಎಂಕ ದಕ್ಷಿಣ ಏರ್ ಕೊರ್ಪಿನಿ ದಕ್ಷಿಣ ಅಲ್ಪ ಪಾಡು ವಿರಿಗಿ ಈರೊಂದು ತಟ್ಟೆ ಬದಂಕುಲ್ಲೆ ಶರತ್ ಬ್ರದರ್ ಈರೊಂದು ತಟ್ಟೆ ಬದಂಕುಲ್ಲೆ ದಕ್ಷಿಣ ಪಾಡು ಆ ಎಡ್ಡೆ ಕಾಸು ಮಲ್ತದು ತಾರಾಯಿಡ ಅತೆ ಅಂತು ಅಯ್ಯೋ ದೇವ ಛೇ ಮೊರನೆ ಚಾರ್ ಮಾಡಿ ಬೊಲ್ಲ ಅಪ್ಪಗ ಸುಮಾರು ತಾರಾಯಿ ಬತ್ತಂಡು ಅಂದ ಈ ಸೌಮ್ಯ ನಾನಿಲ್ಲ ಈ ದೊಡಿಯರು ತಾರಾಯಿ ಬೆಜ್ಜರಾತು ಈ ಸೌಮ್ಯ ಓಲ್ ಮಾಯ್ಕಾಯಿನಿ ಮಾರ ಪನಂದೆ ಮಾಯ್ಕಾರ್ ಸುನಿಯಕ್ಕ ಲಜ್ಜೆ ಸುನಿಯಕ್ಕ ಬ್ಯುಸಿ ಇರ್ಲೇರ ನಾ ಲೈವ್ ಸ್ಟಾರ್ಟ್ ಅನ್ನತ್ತಾರನ ಸುನಿಯಕ್ಕನ ಲೈವ್ ಸ್ಟಾರ್ಟ್ ಅನ್ನ ಅಂತ ಉಲ್ಲೆ ಬನಂದುಲ್ಲೇರ ಹರಿಣಕ್ಕ ಬತ್ತೀರ ಹಾಯ್ ಹರಿಣಕ್ಕ ಎಂಚೆಲ್ಲಾರು ಇರೇ ಬೋಡ ತಾರಾಯಿ ಮಿನಿ ಇರೇ ತಾರಾಯಿ ಬೋಡೆ ಹರಿಣಕ್ಕ ಏರ್ ತಾರಾಯಿಡ್ ಕಾಸು ಮಲ್ತೀನಿ ಮೇರ್ ಸೌಮ್ಯ ಉದ್ದು ಪಲ್ಲೆ ಅಕ್ಕ ಎಂಚೆಲ್ಲಾರು ಅದೇ ಒಂದು ತಾರಾಯಿ ಕೊರ್ಲೆ ಕಜಿಪು ಬಾಡ್ರು ಸೌಮ್ಯ ಪನಂದುಲ್ಲೇರು ಮಾಟ ಮಂತ್ರ ದೋಷ ಮನೆಯಲ್ಲಿ ಗಂಡ ಹೆಂಡತಿ ಜಗಳವೇ ಉದ್ಯೋಗದ ಈ ಸಿಂಪಲ್ ಅಣ್ಣೆ ಬತ್ತಿರ್ತಳಿ ಮಲ್ಲ ಮಂತ್ರವಾದಿ ತೊಂತು ಹರಿನ್ ಡಾನ್ ಬತ್ತಿರ್ ಬನ್ನದಿಲ್ಲ ಶರತ್ ಬ್ರದರ್ ಒಂದು ದಾದ ಮುದ್ದು ಇಂಗ್ಲೀಷ್ ಅಂದಕ್ಕ ಒಂದು ದಾಯಿಗಿಂಚ ಬರೋದು ಗೊತ್ತು ಜಿಂಕ್ ಭಾರಿ ವಿಶೇಷ ಎನ್ನ ಲೈವ್ ಇಂಚ ಒಂದುಂಟು ಹರಿಣಕ್ಕ ನಮಸ್ತೆ ಪನ್ನೊಂದುಲ್ಲೇರು ಸಿಂಪಲ್ ಅಣ್ಣೆ ಆಫ್ ಮಲ್ಪ ಅಲ್ಪ ಒಲ್ಪ ಆಫ್ ಮಲ್ಪ ನಾವು ಆಫ್ ಮಲ್ದೆ ಅಕ್ಕ ಅಂಡಲ್ಲ ಅಂಚೆನೆ ಬರೋದುಂಟು 18ನೇ ಲೈಕ್ ದೆನ್ ಥ್ಯಾಂಕ್ ಯು ಓ ಉಮೇಶ್ ಅಣ್ಣ ಹಾಯ್ ಹಾಯ್ ಎಂಚಲ್ಲಾರ ಹರಿಣಿ ದೇವರು ಪನ್ನೊಂದುಲ್ಲೇರು ಶರತ್ ಬ್ರದರ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ ಚಾಪರಿಯಾರ ಒಲ್ಪಲ್ಲಾರಿ ಬಸ್ ಸ್ಟ್ಯಾಂಡ್ ಇಲ್ಲಾರೆ ಆಫ್ ಮಲ್ಪ ಅಲ್ಪ ಆಫ್ ಮಲ್ದೆ ಅಕ್ಕ ಕುಡತಾಯಿ ಗಂಚ ಬರೋದುಂಟು ಕುಂಟಿ ಕುರುವೈ ಮುದ್ದು ಅಂತೇಳಿ ಇತ್ತೆ ತುಲೆ ಇತ್ತೆ ಸರಿಯಾಣ ತುಲೆ ಆಫ್ ಮಲ್ತಿತ್ತೆ ಅಕ್ಕ ಇರನ ಸ್ಟಾರ್ಟ್ ವಿಡಿಯೋ ತು ಐಟಿ ಇಜ್ಜರಕ್ಕ ಸ್ಟಾರ್ಟ್ ವಿಡಿಯೋ ಅತ್ತು ಸೌಮ್ಯ ಬೊಕ್ಕೊಂಜಿ ಉಂಡು ತುಲೆ ಒಂಜಿ ರಡ್ಡು ವಿಡಿಯೋ ಪೋಡು ಹಾಯ್ ಶರತ್ ಬ್ರೋ ಪನೊಂದುಲ್ಲೇರ ಹರಿಣಿ ಅಕ್ಕ ಸುತ್ತಿಡು ಬೊಟ್ಟುಲ ಸುತ್ತಿಡಿನ ಮಂಡೆಗೆ ಬೊಟ್ಟು ವರ ಕಾರ್ಕಳ ಬತ್ತು ಪೋಲೆ ಹರಿಣಿ ದೇವರ ಪನೊಂದುಲ್ಲೇರು ಶರತ್ ಬ್ರದರ್
ಆಯ್ ಆರ್ಡಿ ಬ್ರೋ ಪನಂದಿಲ್ಲ ಆರ್ಡೇನ ಓದ್ಲೇರ ಆಡಿಯೋನ ನಾಪತ್ತಾಯಿರ ಯೂಟ್ಯೂಬ್ ಬಿಡು ಹೊಸ ಅಪ್ಡೇಟ್ ಬೈದಣ್ಣ ಅಂದೆ ಸರಿಯಾಡ ಓಕೆ ಖಂಡಿತ ಶರತ್ ಬ್ರೋ ಪನಂದಿಲ್ಲೇರ ಹರಿಣಿ ಅಕ್ಕ ಅವು ಎಂಚ ಸರಿ ಆಯ್ನಿ ಅವಸ್ತೇನೆ ಯಾಂಪಿರಬಹುದು ಕೂಡ ಬತ್ತ ಓವು ಅಕ್ಕ ದಾದಿ ಸೌಮ್ಯ ಓ ಅಕ್ಕಗೆ ಏನಂದ್ರಲ್ಲ ಇದು ದಾದ ಬಂಡಾರ ಐಟ್ ರಡ್ಡು ಉಂಡು ತುಲೆ ಒಂದು ದಾದೇಗೆ ಏನಂದ್ರಲ್ಲರ ನಮಸ್ತೆ ಎಂಚಲ್ಲರ ಚಾಪರಿಯಾರ ವೈಟಿ ಶ್ರುತಿ ಸೌಮ್ಯ ಹಾಯ್ ಪನಂದುಲ್ಲರ್ ಸಿಂಪಲ್ ಅನ್ನೆ ಹರಿಣಿ ನಿಜ ದೇವರತ ಪನಂದುಲ್ಲರ್ ಶರತ್ ಬ್ರದರ್ ಬರ್ಪೆ ನವೆಂಬರ್ಗೆ ಪನಂದುಲ್ಲರ್ ಹರಿಣಿ ಅಕ್ಕ ಹರಿಣಿ ದೇವರ ಬತ್ತಿನಿ ಸರಿಯಾಡು ಪನಂದುಲ್ಲರ್ ಶರತ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ ಇಲ್ಲ ಚಾನಲ್ ಉಂಡರೆ ಬ್ಲೂ ಕೊರ್ಪಂತಲೇ ರೈಟ್ ಬ್ಲೂ ಕೊರಿಯಾ ಮುದ್ದು ದಾದ ಕಜಿಪ್ಪು ಉಂದಿ ಉಪ್ಪಡ್ ಪಚ್ಚಿರು ಸಿಂಪಲ್ ಅಣ್ಣ ಏರ್ ಮಾತ ಎಂಕ್ ಆವಂದಿನಕ್ಕ ಏರ್ ಮಾತ ಎಂಕ್ ಆವಂದಿನಕ್ಕಲ್ಲ ಕಾರ್ಲಾಗ ಬಲ್ಲೆ ಪನಂದಲ್ಲಿ ಅಂದೆ ಯೂಟ್ಯೂಬ್ಡು ಹೊಸ ಅಪ್ಡೇಟ್ ಬೈದ್ಂಡ ಇತ್ತನೆಟ್ಟ 4000 ವಾಚ್ ಅವ್ರು ಕಂಪ್ಲೀಟ್ ಏ ದಾದ ಮಿಷನ್ ನೀರು ಪನೊಂದುಲ್ಲ ಸರಿ ಪನ್ಲಿ ನಿಜನಾ ಹರಿಣಕ್ಕ ನಮಸ್ತೆ ಪಂತ ಪನೊಂದುಲ್ಲ ಸಿಂಪಲ್ ಅಣ್ಣೆ ಹಾಯ್ ಸಿಂಪಲ್ ಬ್ರೋ ಪನೊಂದುಲ್ಲ ಹರಿಣಿ ಅಕ್ಕ ಸ್ಟಾರ್ಟ್ ವೀಡಿಯೋನ ಅಕ್ಕ ಪನೊಂದುಲ್ಲ ಇಜ್ಜಿ ಒಂಜಿ 2-3 ವೀಡಿಯೋ ಆಯ್ ಬೊಕ್ಕ ಶಾರ್ಟ್ ವೀಡಿಯೋ ಸರಿ ಯಾನ್ ಬರ್ಪೆ ಹರಿಣಿ ಅಕ್ಕ ಪನೊಂದುಲ್ಲ ಸಿಂಪಲ್ ಅಣ್ಣೆ ಸಿಂಪಲ್ ಪನ್ನೊಂದುಲ್ಲೇರು ಹರಿಣಿ ಅಕ್ಕ ಅಂಚಂಡ ಈರು ಹರಿಣಿ ಅಕ್ಕ ಗಾವನ್ನಾರ ಅಂದಿ ಎಂಕ್ ಬೊಟ್ಟುವಾರ ಹರಿಣಿ ದೇವರ ಪನ್ನೊಂದುಲ್ಲೇರು ಶರತ್ ಬ್ರದರ್ ಎಸ್ ನಿಜ ಕುರುವೆ ಅತ್ತಿ ಅವಲ್ತು ನಂಗೆ ಆತೆ ಉಂಡತ ಬೊಕ ಇಂಚ ಅಂಚಾಯೇ ಉಮೇಶ್ ಅಣ್ಣ ದಾದಿ ಹರಿಣಿ ಅಕ್ಕ ಇರೇ ಗೊತ್ತುಂಡ ಶರತ್ ಬಂತೆಲ್ ತೊಂದುಲ್ಲೇರು ಹರಿಣಿ ಅಕ್ಕ ಸೈಡಲ್ಲಿ ಹಾರ್ಟ್ ಕೊಡ್ತಿರುವವರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಪೂರ ಪೊಕ್ಕಡೆ ಈ ನಂಬೊಚ್ಚು ಓಕೆ ಅಕ್ಕ ಅತ್ತೆ ಯಾನ್ ಅವಳು ತುಯ್ಯನ್ ಅವಳು ಆತೆ ಎಪ್ಪುನತ್ತೆ ಆಯ್ಡು ಜಾಸ್ತಿ ಬೈಚಿ ತತ್ತದು ಮುದ್ದನ ಇಲ್ಲಾಗ ಪೋವಯ್ಯ ಎಲಿಫಾಸನ ಜ್ಯೂಸ್ ಕೊರ್ಪ ಎಲಿಫಾಸನದು ಜ್ಯೂಸ್ ಇರೇ ಬೋಡ ಕೊರ್ಪೆ ಬಲೆ ಕೋಡ ನೈಟ್ ಅಪ್ಡೇಟ್ ಆಯ್ನ ಯಾನ್ ತೂಯಿನ ಇನಿ ದಾದನ ಹೆಂಗ್ ಗೊತ್ತು ಜುಮೇಶ್ ಅಣ್ಣ ದಾದ ಪುರ ಒಂದುಂಡ ಗೊತ್ತಾ ಒಂದು ಇಜ್ಜಿ ಈ ಟೆನ್ಷನ್ ಮಲ್ತ ನೋಡ್ಚಿ ಇಜ್ಜಕ್ಕ ಆಯ್ತು ಟೆನ್ಷನ್ ದಾದ ಪುರ ಆಪುಂಡ ಆವಡ ದಾದ ಪೊಕ್ಕಡೆ ಹರಿಣಿ ದೇವರ ಪನೊಂದುಲ್ಲೇರು ಶರತ್ ಬ್ರದರ್ ದಾದ ಪುರ ಆಪುಂಡ ವೈಟಿಡು ಪನೊಂದುಲ್ಲೇರು ಅತ್ತಿ ಎನ್ನವರ ಆನ ಮುಟ್ಟ ಬೊಕ್ಕ ಮಲ್ಲೆಜ್ಜಿ ಬೊಕ್ಕ ಬೊಡಂಡ ಬರಾಡು ತೊಂದ್ರೆ ಇಜ್ಜಿ ಶರತ್ ಈರಿಂಕ ಆವಂದಿನಾರಾಗೆ ಏನೊಂದುಲ್ಲೇರು ಹರಿಣಿ ಅಕ್ಕ ಅತ್ತಿ ಶರತ್ ಬ್ರದರ್ ಇತ್ತ ಗಣ ಮದಿವರೆಗೆ ಅಕ್ಕ ಗೊತ್ತುಂಡೇರಿ ಐಕ್ಯಾಂಬಂಡ ಕಾರ್ಲ ಬಸ್ ಸ್ಟ್ಯಾಂಡ್ ದೀಲೆ ಮಾತ ಕಾರ್ಲ ಊರ್ದಕ್ಲೆ ಗೆಡ್ಡೆ ಹಾಕೊಂಡತ ಮಂಟೆ ಸೌಮ್ಯ ಓಲ್ ತಾರಾಯಿ ಪೆಜ್ಜರ ಪೊಯ್ನಿ ಪನೊಂದುಲ್ಲೇರು ಶರತ್ ಬ್ರದರ್ ಸಿಂಪಲ್ ಈರ್ಲಾ ಪನೊಂದುಲ್ಲೇರು ಹರಿಣಿ ಅಕ್ಕ ಆ ಟೆನ್ಷನ್ ದಿಪ್ಪು ಜೊಲು ಎಂಕ್ ಟೆನ್ಷನ್ ಕೊರ್ಪು ಅಯ್ಯೋ ಸಿಂಪಲ್ ಅಣ್ಣ ಆಗುದೆಲ್ಲ ಒಳ್ಳೇದಕ್ಕೆ ಅಲ್ವಾ ಸಿಂಪಲ್ ಅಣ್ಣ ಯಾನ್ ಕಾರ್ಲ ಬರ್ಪ ಬಸ್ ಸ್ಟ್ಯಾಂಡ್ ಇರ್ ಗಣ ಮದ ನಿ ಬಲೆ ಅವಿ ಇರೆಗ್ಲ ಎಡ್ಡೆ ಹಾಕೊಂಡು
ఊరుగ్లో ఎడ్డే అప్పుడు అతే ಶರತ್ ಬ್ರದರ್ ಬಸ್ ಸ್ಟ್ಯಾಂಡ್ ಅಂಡ ರಗಾಳ ಇಜ್ಜತಿ ಇರಿ ಕಾರ್ಲನೆ ಉದ್ಧಾರ ಮಲ್ತ್ಲೆ ಕಾಪು ಶರತ್ ಬ್ರದರ್ ಗೊಂಜಿ ಪುದರ್ಲ ಬರ್ಪುಂಡು ಯಾನ್ ಬರ್ಪುಜಿ ಅರಿನಿ ಪನಂದಲ್ಲೆ ಶರತ್ ಬ್ರದರ್ ಕರಿಯ ಕನ್ಲದ ಮಲ್ಲ ಪಾದೆಡುಕುಲ್ವೆ ದಾಯಿಗೆ ತಪಸ್ಸುಗ ಸಿಂಪಲ್ ಅಣ್ಣ ಬಟ್ರೆನ ಗಣಮ ಉಂಡೆ ಗಣಮ ಉಂಡುಗೆ ಎಂಕ್ ತಿಕ್ಕುದು ಉಂಡು ಸೌಮ್ಯ ತೂಲೆ ಇರಿ ಐಟ್ ಕೆಲವು ಉಂಡತೆ ಹಾಯ್ ಮೊಹಮ್ಮದರೇ ಅಂತ ಸುನಿ ಅಕ್ಕ ದಾಯಿ ಶರತ್ ಪನಂದುಲ್ಲೇರ್ ಹರಿಣಿ ಅಕ್ಕ ಹರಿಣಿ ಇರೇನು ಸ್ವಾಗತ ಕೊರೆಗ್ ಬರ್ಪೆ ಪನಂದುಲ್ಲೇರ್ ಶರತ್ ಬ್ರದರ್ ಒಕ್ಕ ಎಂಕ್ ಬೊಟ್ಟಿ ಅರಡ ಪನಂದುಲ್ಲೇರ್ ಅಯ್ಯೋ ದೇವ ಸಿಂಪಲ್ ಈರ್ ಹಿಮಾಲಯಗೂ ಪೋಲೆ ಜಪಕ್ಕೂ ಪನಂದುಲ್ಲೇರ್ ಹರಿಣಿ ಅಕ್ಕ ಆರವ್ಲು ಪಾದೆಡ್ಡು ಕೊಲ್ಲುವರಿಗೆ ಎಡ್ಡಾಂಡ್ ಅವಳೊಂದು ದೊಂಬು ಕರ್ಂಚಾಡ್ ಸೂಪರ್ ಲೈವ್ ಥ್ಯಾಂಕ್ ಯು ಅಕ್ಕ ಆಲ್ವೇಸ್ ವೆಲ್ಕಮ್ ಅಂತ ಹರಿಣಿ ಅಕ್ಕ ದೇವರೇ ಬಂದಿಲ್ಲ ಸುನಿ ಅಕ್ಕ ಅಂದಿ ಹಿಮಾಲಯಗ್ ಪೋಂಡ ಕಾರ್ಲಗ್ ಬರು ಪನೊಂದುಲ್ಲೇರ್ ಸಿಂಪಲ್ ಅಣ್ಣೆ ಯಾನ್ ಪಾಪಯ್ಯ ಶರತ್ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಜ್ಯೋತಿಷಿ ದಾದ ಕಜಿಪ್ ಮಲ್ತಾರಿಗೆ ಏನೊಂದುಲ್ಲೇರ್ ಸಿಂಪಲ್ ಅಣ್ಣೆ ಸೂಪರ್ ಹರಿಣಿ ದೇವರೇ ಧನ್ಯವಾದಗಳು ಪನೊಂದುಲ್ಲೇರ್ ಶರತ್ ಬ್ರದರ್ ಸಿಂಪಲ್ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಮೊಹಮ್ಮದ್ ರೈ ಚಾಂಡೆಗೆ ಏನೊಂದುಲ್ಲೇರ್ ನಮ್ಮ ಸುನಿ ಅಕ್ಕ ಇರೇನ ಕಾರ್ದ ವಿಡಿಯೋಗು ಸಾಂಗ್ ಪಾಡ್ದಾರತ್ತೆ ಅವೇನ ಅವು ಅತ್ತ ಸೌಮ್ಯ ಆಯ್ತ ನೂಲ್ ದೆಪ್ಪೊಡು ಮರೆ ಮೊರನೊಂಜಿಯರ ಪಂಡೀರ್ ಕಾರಿಗೆ ನೂಲ್ ಪಾಡ್ರ ಬಲ್ಲಿಗೆ ದೆಪ್ಪೊಡಿತ್ತೆ ಕಾರ್ದ ಯಾನ್ಲ ಪಾಪನೆ ಅರಿಣಿ ಅಕ್ಕ ಯಾನ್ ಏರಿನ ಕೆತ್ತೆಗೆ ಏನೊಂದುಲ್ಲೇರ್ ಸಿಂಪಲ್ ಅಣ್ಣೆ ಈರ್ನ ಪುದರ್ ಬಾರಿ ಮಲ್ಲ ಉಂಡು ಮಾಮದ್ದೆರೆ ಪನೊಂದುಲ್ಲೇರ್ ಸುನಿ ಅಕ್ಕ ಚಾಂಡ್ ಜ್ಯೋತಿಷಿ ಪನೊಂದುಲ್ಲೇರ್ ಸಿಂಪಲ್ ಅಣ್ಣೆ ಸಿಂಪಲ್ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಎನ್ನ ಆಂಡ್ ಪನೊಂದುಲ್ಲೇರ್ ಸುನಿ ಅಕ್ಕ ಗೊತ್ತಿ ಈರ್ ಮಸ್ತಿ ಎಡ್ಡೆ ಗುಣ ನಡತೆ ಪೂರ ಎಡ್ಡೆ ಉಲ್ಲರ ಹರಿಣಿ ಅಕ್ಕ ಐಕ್ಯ ದೇವೇರ್ ಪನ್ನಿ ಪನೊಂದುಲ್ಲೇರ್ ಶರತ್ ದೇವ ದೇವ ಪನೊಂದುಲ್ಲೇರ್ ಸುನಿ ಅಕ್ಕ ಜೀತು ಬತ್ತೆರ ಹಾಯ್ ಜೀತು ಎಂಚೊಲ್ಲರ್ ಚಾ ಪರಿಯಾರ ತಿಂಡಿ ತಿಂಡಾರೆ ಓ ಶರತೆರೆ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಕೂ ಪನೊಂದುಲ್ಲೇರ್ ಕೂಕು ಚಾಮಿನಿ ಪರಿಯಾರ ದಾದೆ ತಿಂಡಿ ಮಕ್ಕರ ಇರ್ನಕ್ಕೆ ಏನೊಂದುಲ್ಲೇರ್ ಹರಿಣಿ ಅಕ್ಕ ಬೆಲೆ ಬೆಲೆ ಗೈಸ್ ಕಮೆಂಟ್ ಪಾಡ್ಲೆ ಏರೆನ ಮಕ್ಕರ್ ಪನೊಂದುಲ್ಲೇರ್ ಶರತ್ ಬ್ರದರ್ ಎಲ್ಯ ಮಲ್ತು ಓದಲೆ ಜ್ಯೋತಿಷಿ ಎಮ್ಮೆ ಪನ್ಲೆ ಜ್ಯೋತಿಷಿ ಪನೊಂದುಲ್ಲೆ ಎಮ್ಮೆ ಪನೋಡ ಅಲೆ ಎಮ್ಮೆ ಪನ್ಲೆ ರಗಾಡಚ್ಚಿ ಅಲೆ ಓ ಮೇರೆ ಸುನಿ ಅಕ್ಕ ಎಮ್ಮೆ ಪನೋಡಿಗೆ ಚಾಂಡೆ ಇಜ್ಜಿ ಅಜ್ಜಿತ್ತು ಇರ್ನಾಡ ಯಾನ್ ಮಕ್ಕರ್ ಇಜ್ಜಿ ಪನೊಂದುಲ್ಲೇರ್ ಶರತ್ ಬ್ರದರ್ ದೇವರೇ ಪಂಡರ್ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಈಡ್ ಚಾ ಪರಿಯಾರ ದಾದಿ ತಿಂಡಿ ಇತ್ತಂಡು ಸುನಿ ಅಕ್ಕ ಲೈವ್ ಮಲ್ತೊಂದುಲ್ಲೇರ ಅಂದತೆ ಇಜ್ಜ ಎರ್ಮೆ ಪನ್ಪೆ ಅವೇ ಸುನಿ ಅಕ್ಕ ಅವೇ ಪನ್ನೆ
ಯಾನ್ ದೇವೇರು ಅತ್ತ ಯಾನ್ ಅರಿಣಿ ಪನೊಂದುಲ್ಲೇರ್ ಅರಿಣಿ ಅಕ್ಕ ಎಮ್ಮೆ ಮರ ಐತೆ ಎಮ್ಮೆ ಅತ್ತ ಗುಜ್ಜೆ ಕೊರ್ಲೆ ಗುಜ್ಜೆ ಇಜ್ಜಿ ಎಜ್ಜಿತ್ತು ಖಾಲಿ ಆಂಡತ್ತೆ ಆಟಿದ ಗುಜ್ಜೆ ನಂಜಾವೆ ಇಜ್ಜಿ ಪನೊಂದುಲ್ಲೇರ್ ಸುನಿ ಅಕ್ಕ ಮುಲ್ಪನೆ ಉಲ್ಲೆ ಅಂದ ಕೂಪನೊಂದುಲ್ಲೇರ್ ಜೀತು ಕೂಕು ಸಿಂಪಲ್ ಅಂತ ಅರಣಿ ಅಕ್ಕ ಸತ್ಯ ಯಾನ ಅಂಚನೆ ಎಂಕ್ ಗುರುಕುಲ್ ಪಂದ್ ಕೊರ್ನಿ ಅಂಚಲೆಪ್ಪರೆ ಪನೊಂದುಲ್ಲೇರ್ ಶರತ್ ಬ್ರದರ್ ಓ ಅಂದೆ ಶರತ್ ಬ್ರೋ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಇನ್ನು ಲೈವ್ ಇಜ್ಜಿ ದಾಯಿಗೆ ದಾನೆ ಸುನಿ ಅಕ್ಕ ಲೈವ್ ಇಜ್ಜಿ ಜಿತ್ತು ಎಲ್ಲ ಕಷಾಯ ಪರ್ಲೆ ಅವೆ ಎಲ್ಲ ಆಟಿದ ಅಮಾಸ್ಯತೆ ಎಲ್ಲ ಕಷಾಯ ಪುರ ಪರ್ಲೆ ಶರತ್ ಬ್ರದರ್ ಈರೊಂದು ಜಾಸ್ತಿ ಬರಲಿ ಸಿಂಪಲ್ ಅಣ್ಣ ಈರು ಪರವಚ್ಚಿ ಈರು 90 ಪಾರ್ಲೆ ಬರ್ಸ ಉಂಡ ಕುಡ್ಲಿ ಇಜ್ಜಿ ಬರ್ಸ ಇಜ್ಜಿ ಅಂಚಿ ಉಂಡೆ ಬೆದ್ರಡ್ ಬರ್ಸ ಉಂಡೆ ಇಜ್ಜಿತ್ತು ಮುದ್ದು ಕುರೆಪಟ್ಟು ಕೊರ್ಪುಜಲ ಆಟಿದ ಗುಜ್ಜೆ ನಂಜತ್ತಿ ಇರೆಗು ಕೊರಿಯರ ಮನಸ್ಸು ಇಜ್ಜಿ ಆಟಿದ ಗುಜ್ಜೆ ನಂಜಿಗಿ ಸಿಂಪಲ್ ಅಣ್ಣಂಗ ನಂಜುಂಡ ಅಂಚದೆ ಗುಜ್ಜೆ ತಿಂದು ಬೊಕ್ಕ ಶರತ್ ಬ್ರೋ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಎಲ್ಲ ಬಲ್ಲೆ ಕಷಾಯ ಪರ್ಕ ಪನೊಂದುಲ್ಲೇರ್ ಶರತ್ ಬ್ರದರ್ ಎಲ್ಲೇ ನಾಟಿ ಅಮಾವಾಸ್ಯೆ ಅಂದ್ ಇರೇನೆ ನಿದ್ರೆ ಹಿಡಿತಾರ ಅದಾದ ಕತೆ ಬೇಜಾರು ವಾಚವರು ತಿಕ್ಕುಜಿ ಬೊಕ ದಾಯಿ ಲೈವ್ ಬೇಜಾರು ಮಲ್ಪೊಚ್ಚಿ ಅಕ್ಕ ಒಂಜತ್ತ ಒಂದಿನ ನಮ್ಮ ಎಡ್ಡೆ ಆಪ ಗೊತ್ತಾಡೆ ಆಪುನ ಪೂರ ಎಡ್ಡೆಗೆ ಅರ್ಥ ಆಂಡತಿ ಲೈವ್ ಮಲ್ಪುಲಿ ಹರಿಣಿ ದೇವರ ಪನ್ಲೆ ದಾದ ಸ್ಪೆಷಲ್ ಮಧ್ಯಾಹ್ನ ಪನೊಂದುಲ್ಲೇರ್ ಶರತ್ ಬ್ರದರ್ ಎನ್ನ ಲೈವ್ಗೂ ಎಡ್ಡೆ ಟೈಟಲ್ ಪಾಡ್ವೆ ಬ್ಯಾಡ್ ಕಮೆಂಟ್ ದಾಕ್ಲೆಗ್ ಅಂದೆ ಅಜ್ಜಿ ಅಜ್ಜಿ ಬೇಡಿ ನಿನ್ನ ಇರ್ನ ಮಂಡೆ ಪಾಡೋದಿಲ್ಲ ದಾಲ್ ರೈಸ್ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಅಜ್ಜಿತ್ತು ಅಂದಿಯೇ ಸತ್ಯ ಇರ್ ನಿದ್ರೆಡುಲ್ಲಾರ ಇರೆಗ ಆಪುಚ್ಚಿ ಇರೊಂಜಿ 90 ಪಾಡ್ಲೆ ಸರಿಯಪ್ಪ ಮತ್ತೆ ಹರಿಣಿ ಅಕ್ಕ ಒಂಜಿ ಪನ್ಲೆ ಒಂಜಿ ಪಾತೆರ್ ಮುದ್ದೀರೆಗೆ ಚೊಂಬುಡು ಕಷಾಯ ಕೊರ್ಪವೆ ಯಾನೇನು ಜಪ್ಪಡಿಂದ ಇರ್ನ ಕತೆ ಅಂದೆ ಶರತ್ ಬ್ರದರ್ ಕುಳ್ಳಿ ಪನೊಂದುಲ್ಲೇರ್ ಜೀತು ಇಜ್ಜಿಯೇ ಯಾನು ಉದ್ದಲ್ಲ ಇಚ್ಚಿನ ಕುಳ್ಳಿಯೇ ಎರ್ಮೆ ಒಡೆ ಹೋಯ್ ಎರ್ಮೆ ಒಡೆ ಹೋಯರಿಗ್ಯಾನೆ ಇರೆಗ್ ದಾದ ಶರತ್ ಬ್ರೋ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಸೋಕೇಸ್ ಡಿತ್ತಿನ ರಡ್ಡು ಗೊಂಬೆನು ನಾಡಿಯರ ದೊಂಬುಗು ಪೋದು ಮಸಣಗು ಪೋದು ಕಾಂಪ್ಲೆಕ್ಸ್ ಏ ಯಪ್ಪ ದೇವರ ಓಲಿ ಕೇನು ಪಂಡರ ಸುದ್ದಿ ಜೋ ಕೇನು ಯಾನು ಒಂಚೂರು ಬಿಸಿ ಇತ್ತಜ್ಜಿತ್ತು ಕೇನುವೆ ಅವೇ ಏರೆಗ್ ಬೋರ್ಡು 90 ಕೇನೊಂದುಲ್ಲೆ ರಣಿಣೆ ಕಲೆ ಜೀತು ಕೊರ್ಲೆ ಆರು ಎಲ್ಲ ಕಷಾಯ ಪರ್ಪುನ ಹಿಡಿದು ಅವೇನೆ ಪರಾಟ ಅಯ್ಯೋ ದೇವರ ಪನೊಂದುಲ್ಲೇರ್ ಸುನಿ ಅಕ್ಕ ಎಂಕ್ ಕಡ್ಲೆಗಸಿ ಬೀನ್ಸ್ ಪಲ್ಯ ಪಾಯಸ ಇತ್ತಂಡು ಪನೊಂದುಲ್ಲೇರ್ ನಮ್ಮ ಶರತ್ ಬ್ರದರ್ ಅಕ್ಕ ಎಂಕ್ ಮರ್ಲು ಶುರು ಆಪುಂಡಿತ್ತೆ ಒಯ್ಕ್ ಪಾಡುದಾರೆ ಯಾನ್ ರಡ್ಡು ಸರಿತು ಏ ಸೌಮ್ಯ ಇರು ಪೂರ ಶಾರ್ಟ್ ವಿಡಿಯೋ ತೂ ಒಂಪೋಲೆ ಅದಗಿರಿಗೆ ತಿಕ್ಕುಂಡು ಜೋರು ಪಾತೆರ ಕೇನುಜಿ ಇರ್ನ ಕೆಬಿಕದ ಅದೇ ಒಲ್ಲೆ ನೋಡುದುಂಡ ಆತು ಜೋರು ಪಾತೆರ ಒಂದಿಲ್ಲ ಕೇನುಜ ದಾದ ಭಟ್ರೆ ಗಮ್ಮತ್ಗೆ ಏನೊಂದಿಲ್ಲ ರಾಯಣಕ್ಕೆ ಗಣೋಮ ಎತ್ತನ್ಗೆ ಗಣೋಮ ನಡೀರ್ ದೊಂಬು ಮರ ಐತಿ ನಾಡ್ಯಾರತ್ತು ಸರಿ ಓದು ಈ ಸಿಂಪಲ್ ಅಣ್ಣನ ಮಂಡೆಗೆ ವಾಡೋದು ಆರ್ಡಿ ಅಣ್ಣ ಉಲ್ಲೆ ಒಂದೊಂದುಲ್ಲೆ ಇருக்கு ಸಿಂಪಲ್ ಅಂತ ಅರಣಕ್ಕ ಕುಲೆ ಈರು ಎಲ್ಲ ಬರ್ಪುಣದಲ್ಲ ಅಮಾವಾಸ್ಯತೆ ಎಲ್ಲ ಕುಲೆ ಬರ್ಪುಣಿ ಆನ ದಾದಾಗ ಬುಲ್ಪೆದಿನ ಏರ್ನಯ್ಯ ಸೌಮ್ಯ ಈ ಪೋ ತಾರೈ ಪೆಜ್ಜು ವೀಡಿಯೋ ಬುಕ್ ಎಲ್ಲ ಬರು
ಅದೇ ಅಂದಿ ಕರೆಕ್ಟ್ ವಂಡರ್ ಶರತ್ ಬ್ರದರ್. ಹಾಯ್ ಅರಡಿ ಬ್ರೋ ಇಮೋಜಿ ಪಾಡೊಡ್ಚಿ ಪನ್ನೊಂದುಲ್ಲೆರ್ ಸುನಿ ಅಕ್ಕ. ಓ ಅಂಚ ಬತ್ ಅಂಚ ಬಟ್ರೆ ಪನ್ನೊಂದುಲ್ಲೆರ್ ಅರಿಣಿ ಅಕ್ಕ. ವಾಚ್ ಅವರ್ ಕಮ್ಮಿ ಆಪುಂಡು ಪನ್ನೊಂದುಲ್ಲೆರ್ ಸುನಿ ಅಕ್ಕ. ಗಣೋಮ್ಮ ಇಲ್ಲಡ್ ಪನ್ನೊಂದುಲ್ಲೆರ್ ಶರತ್ ಬ್ರದರ್. ಸಾರಿ ಮುದ್ದು ಬುಲಿಪುರ್ ಏರಿಗೆ ಬುಲಿಪು ನೀರ್ನ ಮಂಡೇ ಮಾಡೋಯ್ತುಲಿ. ಆವ್ ಸುನಿ ಸಿಸ್ ಪನ್ನೊಂದುಲ್ಲೆರ್. ಒಲ್ಲೆನಾ ದಾದಿ ಈಜೀತು ಒಲ್ಲೆ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಸೌಮ್ಯನ ಮುದ್ದು ಪನ್ನೊಂದುಲ್ಲೆರ್ ಸಿಂಪಲ್. ಮುದ್ದು ಬಲ್ಪುನು ಒಡೆ ಬಲಿಪುನಿ ಇರ ಮಂಡೇರ್ನ ಮಾತೆರ್ಲ ಇಮೋಜಿ ಪಾಡೊಚ್ಚಿ ಪನ್ನೊಂದುಲ್ಲೆರ್ ಸುನಿ ಅಕ್ಕ. ಸುನಿ ಅಕ್ಕ ಇಟ್ಟ ಅದಿಪ್ಪರೆ ಇಪ್ಪಂದಿಯೇ ಬೇತದಾಲ ಒಂಜಿ ಪ್ರಾಬ್ಲಮ್ ಇಪ್ಪುಯೇ ಪಂಡ ಮಾತೆರ್ನ ಇಟ್ಲ ಪಾಡೊಂದು ಇಪ್ಪು ಇರತ್ತೆ ತೂಕ ದಾದ ವಿಷಯ ಎಂತ ಗೊತ್ತಾಪುನತ. ಬೊಂಡ ಮಂಡ ಬೋಡ ಮಂಡೆ ಎಂಕು ಬರ್ಚಿರ್ನ ಕುಮ್ಮು ಮಂಡೆ ಇರೆಗೆಪ್ಪಾಡು ಚೀತು ಇರ್ನ ಕುಮ್ಮು ಮಂಡೆ ಅವು ಇರೆಗೆಪ್ಪಾಡು ಎನ್ನ ಒಂಜಿ ಪರಿಶುದ್ಧವಾಯಿನ ಮಂಡೆ ಇಟ್ಟು ಬುದ್ಧಿ ಶಕ್ತಿ ಇಟ್ಟು ಹೋಮದ ಪುಗ್ಗೆ ಒಂದು ಮುದ್ದಿನ ದೊಂಡೆ ఒకసారి ಓದು ಅಲ್ಲ ಸಿಂಪಲ್ ಅಣ್ಣ ಗುದ್ದದಲೆ ಮಂಡಿಗೆ ಇರ್ ಬರೆತಿನ ತಪ್ಪು ಅವು ಬರೆತನ ಸರಿ ಬರೋಡು ಪೂಜೆ ಓಲ್ಲೆರು ಜೆತ್ತೆರ ಪೂಜೆ ಜೆತ್ತೇರಿ ಪೂಜೆ ಕಾಡ್ ಬತ್ತಾರ್ನ ನಿದ್ರಾಣ ಅಂದು ಒಂಚಿ ಮರ್ಲಾನಿಕ್ ದಾದಿ ದಾದಿ ಈಜಿತ್ತು ವೈಕಲ ಇಮೋಜಿ ಪಾಡಂದೆ ಏತ್ ಬರ್ಪುಂಡು ತೂವರ ಆಪುಂಡತ ಅವು ಅಂಚನ ಓಕೆ ಓಕೆ. ಸೌಮ್ಯ ಆಯ್ಜ ನಾಡದಗೇನೊಂದುಲ್ಲ ಶರತ್ ಬ್ರದರ್ ಪೊಕ್ಕಡೆ ಗೊತ್ತಾಂಡ ಬೊಕ್ಕ ಜೀತು ಪನ್ಲೆ ವಿಶೇಷ ಬೆದ್ರಡು ವಾತಾವರಣ ಎಂಚ ಉಂಡು ದಾದಿ ಎರ್ಮೆ ಬಂದಿರು ಸುನಿಯ ಕಾರ್ಕಳ ವಿಲಾಗ್ ಏರ್ನ ಅವು ಮೇರ್ನ ನಮನ ಮಹೇಶ್ ಅಣ್ಣನ ಇರ್ತು ಯಾರ ಕಾರ್ಕಳ ಕನ್ನಡ ತುಳು ವಿಲಾಗ್ ಅತ್ತೆ ಅವತ್ತೆ ಇಜ್ಜಿತ್ತು ಕರೆಕ್ಟ್ ಬಂದ ಐಡಿ ನೇಮ್ ಬರ್ಸ ಉಂಡು ಪನಂದಿಲ್ಲ ಇಜ್ಜಿತ್ತು ಬರ್ಸ ಉಂಡ ಇಂಚಿ ಇಜ್ಜಿ ಇಂಚಿ ಬರ್ಸ ಬರೋನುಂಡ ಸುನಿ ಅಕ್ಕ ಈರ್ದಾಲ ಪೋಡಿರ್ಚಿ ಮುದ್ದು ಗಣವಮ್ಮ ಆಯ್ ಪೊಕ್ಕ ವೈಟ್ ದಕ್ಲೆಡ ಪಾತೆರಿಯರ ಒಕ್ಕ ತೂಕ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ. ಓ ಓಕೆ ಪನೊಂದುಲ್ಲೆರ್ ಆರ್ನಲ ಲೈವ್ ಇಪ್ಪುಂಡು ಏಜಿತ್ತು ಬಲೆ ಒಂಜಿ 7 ಗಂಟೆ ಲೈವ್ ಇಪ್ಪುಂಡು. ಹರಿಣಿ ಓಲ್ಲೆರಿಗೆ ಏನೊಂದುಲ್ಲೆರ್ ಶರತ್ ಬ್ರದರ್ ಗಿಫ್ಟ್ ಕೊರ್ತೆ ಅಂದ ಯಾಂಬೊಕ್ಕ ಪನ್ಪ್ಯಾರಡ ಅವೇ ಮಾಯಾ ಆಯರ್ ಹರಿಣಿ ಪನೊಂದುಲ್ಲೆರ್ ಶರತ್ ಬ್ರದರ್. ಅಯ್ಯೋ ದೇವರ ಪನೊಂದುಲ್ಲೆರ್ ಸುನಿ ಅಕ್ಕ ಈರ್ ಮೊರಣಿ ಕೊರ್ತಿನ ಲಿಂಕ್. ಓ ಅವೇನಾ ಅವು ಆರ್ನನೆ ಯಾನ ಪನ್ಪ್ಯಾರಡ ಅವೇ ಗಿಫ್ಟ್ ಪೋಸ್ಟ್ ಅನ್ಪೋಡ ಮಲ್ಪಲ ಶರತ್ ಬ್ರದರ್ ಪೋಸ್ಟ್ ಪನ್ಪ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಆರ್ನ ಲೈವ್ಗ್ಲ ಬಲೆ ಅವೇಜಿತ್ತು ಆ ಲೈವ್ ಡಿಪ್ಪ್ಯಾನ್ ಏತು ಪೊರ್ತುಕ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸುನಿ ಅಕ್ಕ. ಸೌಮ್ಯ ಮುದ್ದುನ ಶಾರ್ಟ್ ವಿಡಿಯೋ ತುಯ್ಯರ ಬಲ್ಲಡು ಬಾಯ್ ಜೀತು ಥ್ಯಾಂಕ್ ಯು ಸೋ ಮಚ್. ಬಿಸಿತ ಮಧ್ಯೆಲ್ಲ ಬರ್ತಾರೆ ಲೈವ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಅವಿ. ಬಾಯ್ ಬಾಯ್ ಬರ್ಪ ಈರ್ದು ಶರತ್ ಬ್ರದರ್ ಈರೇನು ಗುದ್ದುಲೆ ಒಂತಲೆ ಐನರೆ ಮುಟ್ಟ ಬೊಕ್ಕ ನೆಣ್ಣು ಮಲ್ಪ ಬೊಕ್ಕ ಪೋಲೆ ಪೋಡ ಐನರೆ ಮುಟ್ಟ ಒಂತಲೆ ಪಾಪತ್ತೇನಿಲ್ಲ ಜೀತು ಇರ್ಲ ಒಂತಲೆ ಐನರೆ ಮುಟ್ಟ ಬೊಕ್ಕ ಪೋಲೆ ಕುದುರೆ ಎಂಕು ವರಾಂಡಲ್ಲ ಥ್ಯಾಂಕ್ಸ್ ಮಂತನ ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ. ಇರ್ಬೇಕ ಪನಂದೆ ಬಲಿಪು ನೋಡಿ ಅಂದೆ ಈಗ ಥ್ಯಾಂಕ್ಸ್ ಪಂಡ್ರ ಇರ್ ಪನಂದೆ ಪೋಪಾರ್ ಅವೀರ್ನ ತಪ್ಪತ್ತೆ ಉಲ್ಲೆ ಪನೊಂದುಲ್ಲೆರ್ ಹರಿಣಿ ಅಕ್ಕ ಸೈಡ್ ಹಾರ್ಟ್ ಕೊರೊಂದುಲ್ಲಾರತ್ತ
ಅಕ್ಲಾಗ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು. ಅಂಚೆಲ್ಲ ಸಿಂಪಲ್ ಅಣ್ಣಗ ಮಸ್ತ್ ಥ್ಯಾಂಕ್ ಯು. ಉಲ್ಲೆ ಪನೊಂದುಲ್ಲೇರು ಆಡಿ ಅಣ್ಣ ಇತ್ತದಾಯಿಗ ಪನ್ಪುನೆ ಈರ್ ಪಿದಣ್ಣಗ ಪನ್ಪೆ ಸಿಂಪಲ್ ಅಣ್ಣ ಯಬ್ಬೋ ಈರು ಒಡೆ ಗುದ್ದಿನಿ ಇಂಕ ಬೇನಾಡಿ ಏರ್ ಗುದ್ದಿಯರಿ ಏರ್ ಗುದ್ದಿಯರು ಶರತ್ ಬ್ರದರ್ ಬೊಕ್ಕ ಮುದ್ದು ಪನೋಡ ಅರಿಣೆ ಅಕ್ಕ ಇರ್ನ ಲೈವ್ ಓರ್ಮ ಅಂಟೆ ಕತೆ ಕುದ್ರೆ ಪನಂದ ಲೈವ್ ಹೆಣ್ಣು ಮಲ್ಪುನಿ ಬೊಕ್ಕ ಒಡೆಗು ಪನ್ಪುನಿ ಇಜ್ಜಿ ಪನ್ಪೇನು ಪನಂದೆ ಅನ್ ಲೈವ್ ಏಪಲ ಹೆಣ್ಣು ಮಲ್ದಿಜ್ಜಿ ಕೆಲವು ಸರಿ ಆದಿಪ್ಪು ಹಾರ್ಟ್ ಯಾನೇ ಕೊರ್ಪುನಿ ಅಂದ. ಥ್ಯಾಂಕ್ ಯು ರೀ ಥ್ಯಾಂಕ್ ಯು. ಒಂದು ಬೈಯಡ್ ಮೇರ್ನ ಹರಿನಕ್ಕನ ಲೈವ್ ಉಂಡು ಓರ್ಮ ಗಂಟೆಗೆ ಆರ್ನ ಲೈವ್ಗಳ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಈರೆಂಬುದು ಓ ಯಾಂಗ್ ಗುದ್ದಿಯನ ಬೇನಾಂಡ ಪಾಪತೆ ತಡೆತೊನ್ಲೆ ಆ ಬೇನಿನವಿ ಶರತ್ ಬ್ರದರ್ ಬಲೆ ಆವಾ ಬರ್ಪ ವೈಟ್ ಬರೋಡು ಈ ಸಪೋರ್ಟ್ ಮಲ್ಪು ಜನ ಮಲ್ಪು ಸಿಂಪಲ್ ಅಣ್ಣ ಯಾನು ಫ್ರೀ ಇತ್ತಂಡ ಖಂಡಿತ ಬರ್ಪೇನು ಗುದ್ವೆ ಪಂಡರ ಜೋರು ಬೇನೆ ಅಂಡು ಓ ದೇವರನ್ನೇ ಬೇನಾಂಡ ದೇವರ ಪಾಪಯ ಬಾಲೆ ಮಲ್ಲ ಗಲಾಟೆ ಉಂಟು ಅಂದೆಕ್ಕ ಏನ ಕತ್ತಿ ಪುರ ಪತೊಂಬರೋಡ ಅದಾದ ಕತೆ ಅವು ಮೇರುಲ್ಲೇರ ಅಲೆ ಮೇರು ಶರತ್ ಬ್ರದರ್ ಒಂದು ಮಲ್ತಾರ ಮಂತ್ರ ಮಲ್ತಾರ ಡಾಕಲ್ ಮಟಾಶ್ ಯಾನ್ ಬರ್ಪುಜಿ ಪೋಡಿಗೆ ಆಪನ್ ಪನೊಂದುಲ್ಲೇರ್ ಶರತ್ ಬ್ರದರ್ ಒಲ್ಪ ಗಲಾಟೆ ರಿನಿಸಿಸ್ ಪನೊಂದುಲ್ಲೆ ಆಡಿ ಅಣ್ಣೆ ಗಲಾಟೆನ ಅಪ್ಪಗಂಡೆ ಯಾನ್ ಬರ್ಪೆ ಪನೊಂದುಲ್ಲೇರ್ ಸಿಂಪಲ್ ಅಣ್ಣೆ ಅಲೆ ಸಿಂಪಲ್ ಅಣ್ಣೆ ಒಯ್ಕ್ಲ ರೆಡಿ ಗಲಾಟೆ ಈನಲ್ ಇಪ್ಪಡು ಯಾನುಲ್ಲೆ ಪನ್ಪೇರ ಅವು ಬೋಡಾಯಿನ ಮೀನತ್ ಶರತ್ ಬಲೆ ಪನೊಂದುಲ್ಲೇರ್ ಅರಿಣೆ ಅಕ್ಕ ಎನ್ನ ಲೈವ್ ಉಡ ಅಲ್ಲೆ ಅರಿಣೆ ಅಕ್ಕನ ಲೈವ್ ಉಡಿನಿ ಪೆಟ್ಟುಂಡಿಗೆ ಪೂರ ಪತಂಪೋಲೆ ಅವೇ ಚೂರಿ ಮಲ್ಲ ಮಲ್ಲ ಕತ್ತಿಲ್ ಏನ ಬೋಡಾವಿನ ಪತಂಪೋಲೆ ಈ ಪೊಣ್ಣು ಕೆರಿಯರನೇ ತೂಪುನಿ ಕತ್ತಿ ಬಿಸತಿ ಕನಪೆ ಅಯ್ಯೋ ಪೆಟ್ಟುಂಡು ಪನೊಂದುಲ್ಲೇರ್ ಅರಿಣೆ ಅಕ್ಕ ಅಂದು ಏನಡ ಲಿಂಬೆ ತಾರಾಯಿ ಭಸ್ಮ ಕುಂಕುಮ ಕುಂಬಳಕಾಯಿ ಉಂಟು ತೊರದ್ದೆಪ್ಪಲೆ ಶರತ್ ಬ್ರದರ್ ತೊರದ್ದೆಪ್ಪಲವೆ ಸಿಂಪಲ್ ಪನೊಂದುಲ್ಲೇರ್ ಹರಿಣಿ ಅಕ್ಕ ಬಟ್ರೆ ಅವು ದಾಯ ಪನ ತೊರದ್ದೆಪ್ಪರೆ ಹರಿಣಿ ಅಕ್ಕ ನೈಸ್ ರಾಧಿಕಕ್ಕ ಬಂದರು ಹಾಯ್ ರಾಧಿಕಕ್ಕ ಸುನಿ ಜ್ಯೋತಿಷಿ ಪೋಂಡಾಗ ಏನೊಂದುಲ್ಲೇರ್ ಸಿಂಪಲ್ ಅಣ್ಣೆ ಸೂಪರ್ ಲೈವ್ ಥ್ಯಾಂಕ್ ಯು ರಾಧಿಕಕ್ಕ ಸೂಪರ್ ಮುದ್ದು ಪನೊಂದುಲ್ಲೇರ್ ಶರತ್ ಬ್ರದರ್ ಸೂಪರ್ ಥ್ಯಾಂಕ್ ಯು ಅಕ್ಕ. ಅಡಿಗೆ ಮಾಡಿ ಬಂದ್ರ ನೀವು ಏನೇ ಆಗಲಿ ಫಸ್ಟ್ ಕಿರೀಟ ರಾಧಿಕಕ್ಕನಿಗೆ ಉಂಟು ಅವು ಎನ್ನ ಲೈವ್ಗೂ ತೊರದ್ದೆಪ್ಪಲೆ ಹೊರ ಪನೊಂದುಲ್ಲೇರ್ ಅರಿಣೆ ಅಕ್ಕ ಸೂಪರ್ ಥ್ಯಾಂಕ್ ಯು ಅಕ್ಕ. ರಾಧೆ ಅಂತ ಶರತ್ ಬ್ರದರ್ ರಾಧೆನಾ ರಾಧಿಕಕ್ಕ ನೋಡಿ ನಿಮಗೆ ಶರತ್ ಬ್ರದರ್ ಹಾಯ್ ಹೇಳ್ತಿದ್ದಾರೆ ಅವರಿಗೊಂದು ಹಾಯ್ ಹೇಳಿ. ರಾಧೆ ಅಲ್ಲ ಅದು ರಾಧಿಕಕ್ಕ. ನಾಯಿ ಕಣ್ಣು ನರಿ ಕಣ್ಣು ಪೂರ ಪೋಡು ಅತೆ ಅಂಚೆನೆ ಜನಕುಲ್ನ ಕಣ್ಣೆಲ್ಲ ಪೋಡು ಸೂಪರ್ ಥ್ಯಾಂಕ್ ಯು ಸೂಪರ್ ರಾಧೆ ಚಾಪಂಡ ಆಯ್ಜಿಂಡ ಅಕ್ಕ ಈರ್ ನಡತೊಂದು ಪೋಂದಿತ್ತರ ಅವ್ವೇನ ಈರ ಕಾ ಅಂದು ಸೌಮ್ಯ ನಾಡ್ನ ತಿಕ್ಕಂಡದಲ್ಲೇ ಅವ್ವೇ ಯಾನ್ ಗೊತ್ತಾಂಡೆ ಸೂಪರ್ ಥ್ಯಾಂಕ್ ಯು ಅಕ್ಕ. ಅಕ್ಕ ಮುದ್ದುಗೂ ದಾದಿ ಶರತ್ ಬ್ರದರ್ ದಾದ ಕೊರ್ಪಾರ ಚಾಕ್ಲೇಟ್ ಮಿನಿ ಕೊರ್ಪಾರ ಮಿಕ್ಸರ್ ಖಾಲಿ ಆಯ್ತು ಜೊತೆ ದಾದ ಮಲ್ಕೊಂಡು ಬಂದು ಐನಾರ ಆಂಡ್ ಟೈಮ್ ಆಂಡ್
ಶರತ್ ಬ್ರದರ್ ಲಿಂಬೆ ಕುಂಬಳಕಾಯಿ ಬೈಪಾಸ್ ಸರ್ಕಲ್ ದೀವು ಹಚ್ಚಿ ಮುದ್ದು ಲಿಂಬೆ ಕೊನ್ನೋದು ಶರ್ಬತ್ ಮಾಡ್ಬೋದು ಕುಂಬಳಕಾಯಿ ಸಾಂಬಾರು ಅಕ್ಕ ಥ್ಯಾಂಕ್ ಯು ಮುದ್ದು ದಾದ ಸ್ಪೆಷಲ್ ಉಪ್ಪಡ್ ಬಚ್ಚಿರು ರಪ ಲೈಕ್ ಕೊಡಿ ಅಂತ ಪ್ರವೀಣ್ ಅವರು ಬಂದರು ಮತ್ತೆ ಬಂದರು. ಥ್ಯಾಂಕ್ ಯು ಪ್ರವೀಣ್ ಅವರೇ, ಸೂಪರ್ ಅಂತ ರಾಧಿಕಾ ಅಕ್ಕ ಕಮೆಂಟ್ ಮಾಡಿ. ಹೌದು ವೆರಿ ನೈಸ್ ಅಂತ ಅರಿಣಿ ಅಕ್ಕ ಸಬ್ ಮಾಡಿ ರಿಟರ್ನ್ ಕೊಡ್ತಾರೆ ಲೈವ್ ಓನರ್ ಅಂತ ಪ್ರವೀಣ್ ಅವರು. ಎಂಕ ಅಕ್ಕಪಕ್ಕ ತಂಗಿ ತಮ್ಮ ನೋ ರಿಲೇಟಿವ್ ಓನ್ಲಿ ಫ್ರೆಂಡ್ಸ್ ಭಕ್ತರ ಅಭಿಮಾನಿ ಓನ್ಲಿ ಅಂದ. ಯಪ್ಪ ನಿನ್ನಾದ್ರೆ ಇದು ಹೊರ್ತು ಓಡ ಕಕ್ಕಿನ್ನು ತೂಂಡಾಂಡು ಸಿಂಪಲ್ ಅನ್ನ ಗುದ್ದರೊಂಡಿರೇತು. ವಾವ್ ಸೂಪರ್ ಅಕ್ಕ ಇರ್ಪನೊಂದುಲ್ಲೇರು ಸೌಮ್ಯ. ಥ್ಯಾಂಕ್ ಯು ಸೌಮ್ಯ. ತಿಂಡಿ ಪ್ಯಾಕೆಟ್ ಕ್ಲೋಸ್ ಮಾಡ್ತಿದ್ದೀರಾ? ಇಲ್ಲಕ್ಕ ನೋಡಿ ತಿಂತಾ ಇದ್ದೇನೆ ಈಗ, ಕ್ಲೋಸ್ ಮಾಡ್ತಿದ್ಲ. ನೈಸ್ ಅಂತ ಅರಿಣಿ ಅಕ್ಕ. ನಿಮ್ಮದು ಯಾವ ಊರು? ನಂದು ಕಾರ್ಕಳ ಪ್ರವೀಣ್ ಅವರೇ, ಕಾರ್ಕಳ. ಓ ಸೌಮ್ಯಗೆ ಇತ್ತೆ ತಿಕ್ಕಣ ಆ ತಿಕ್ಕಣಿಗೆ ಎಂತ ತಿಂಡಿ ಮಿಕ್ಸರ್ ಅಕ್ಕ ಅಕ್ಕ ಮಿಕ್ಸರ್ ಸೂಪರ್. ಥ್ಯಾಂಕ್ ಯು ರಾಧಿಕಕ್ಕ. ಕರ್ಮ ಈ ಮೇರೆ ಸಿಂಪಲ್ ಅಣ್ಣ ನಂಜಿ ಹಾಪುಂತುಲೆ ಅದೇ ಸಿಂಪಲ್ ಅಣ್ಣ ಇರೆ ನಂಜಿ ಇರೆಗೆ ಪಂಜಿ ಕೋರಿ ಪುರ ತಿಂದು ನಂಜಿ ಇರೆ ಲೇಸ್ ತಿನ್ಯಾರ ಬರೋಡಾಗೆ ಏನೊಂದು ಸಿಂಪಲ್ ಅಣ್ಣೆ. ನಮ್ಮದು ತುಮಕೂರು, ಹುಟ್ಟಿದ್ದು ಕಾರವಾರದಲ್ಲಿ. ಹೌದಾ, ಮತ್ತು ನೀವು ಅಲ್ಲಿಗೆ ಯಾಕೆ ಹೋದದ್ದು ಅಷ್ಟು ದೂರಕ್ಕೆ? ನಿಮಗೆ ಇಲ್ಲಿ ಇರ್ಬೋದಿತ್ತಲ್ಲ. ಮೊದಲೆಲ್ಲ ಕಾರವಾರದಲ್ಲಿ ಇದ್ದದ್ದು, ಈಗ ಮಾತ್ರ ಅಲ್ಲಿ. ಹೌದು, ನೀವು ಅಲ್ಲಿಗೆ ಯಾಕೆ ಶಿಫ್ಟ್ ಆದದ್ದು? ಇದೊಂದು ಚಂದದ ಊರು ಮಾರೆ, ನೀವು ಅಲ್ಲಿಗೆ ಯಾಕೆ ಹೋದದ್ದು? ಮುದ್ದು ಅಂತ ಅರಿಣಿ ಅಕ್ಕ ಅಲ್ವಾ? ಅರಿಣಿ ಅಕ್ಕ ಹಾಗೆ ಮಾಡಬಾರ್ದು, ನೀವು ವಾಪಸ್ ಬನ್ನಿ ಅಲ್ಲಿಂದ. ಸೂಪರ್, ಥ್ಯಾಂಕ್ ಯು ಸೌಮ್ಯ. ಹಣೆ ಬರ ಏನಾಯಿತು? ಏನಿ ಪ್ರಾಬ್ಲಮ್? ನನ್ನದು ಮಂಗಳೂರು, ಹುಟ್ಟಿದ್ದು ಹಾಸ್ಪಿಟಲ್ ನಾನು. ಅಯ್ಯೋ ಸಿಂಪಲ್ ಅಣ್ಣ ಮಿಕ್ಸರ್ ಮುದ್ದು ಪರ ಅನ್ಕೊಂಡೆ ತಿನ್ನೋದಿಲ್ಲ. ಅದೇ ಹೇಗೆ ಆಗಿತ್ತು ಗಾಡಿದೆತ್ತೆ ಸಿಂಪಲ್ ಬನ್ನೊಂದುಲ್ಲೇರಕ. ಬರೆದವನು ಅಳಿಸಲಾಗದ, ಬರೆಸಿಕೊಂಡವ ಓದಲಾಗದ ಬರಹವೇ ಹಣೆ ಬರ. ಹೌದು, ಯಪ್ಪ ಕರೆಂಟ್ ಪೋಂಡು ಗೋವಿಂದ. ಅಯ್ಯೋ ಸಿಂಪಲ್ ಅಣ್ಣ ಇರೇನು ತೂಲ ಇರೇನು ದೀಪುಜ್ ದಾದಿ ಇರ್ನ ಮಂಡೆ ಹಣೆ ಬರಕ್ಕೆ ಹೊಣೆ ಯಾರು? ಹೌದು, ಹಣೆ ಬರಕ್ಕೆ ಹೊಣೆ ಯಾರು? ಆ ಸಿಂಪಲ್ ಅಣ್ಣ ತೂಲ ಇರೇನು ನಾಡು ಹೊತ್ತು ಪುಜಂಕರ ಉಂಟು. ಹಾಗೇನಿಲ್ಲ, ಅಪ್ಪನ ಊರು ಕಾರವಾರ, ಅಮ್ಮನ ಊರು ತುಮಕೂರು. ಇಲ್ಲಿ ಆಸ್ತಿ ಎಲ್ಲ ಇದೆ ಅಲ್ಲ, ಇಲ್ಲೇ ಸೆಟ್ಲ್ ಆದೆ. ಓ ಹಾಗೇನಾ? ಇದೊಂದು ಚಂದದ ಮುದ್ದು ಅವರಿಗೆ ಉಂಟ ಭಾಗ್ಯ. ಅವರು ಇರೋದು ಕಾರ್ಕಳ ಬಸ್ ಸ್ಟ್ಯಾಂಡಲ್ಲಿ ಬಸ್ ಗಣೋಮ ಮಾಡೋಕೆ ಬಂದ ಮುದ್ದು. ಓ ದೇವರೇ, ನಾನಲ್ಲ ನೀವೇ ಅದು. ಹಣೆ ಬರಡು ಬರೆನಾಗಿ ಇಂಬೆದಾಯಿಗ ಅವರು. ಅಯ್ಯೋ ಸಿಂಪಲ್ ಅಕ್ಕ ಇರ್ನ ವಾಯ್ಸ್ ಎಂಕ್ ನಂಗೆ ಕೈತಲ್ ಸತ್ ಅಂದ ಸೌಮ್ಯ ಏರ್ ನಾವು ಏನ ಲೆಕ್ಕನೆ ವಾಯ್ಸ್ ಉಂಡಾ ಎಡ್ಡ ಅವಡ ರೇಖ
ನಾನಿಲ್ಲ ಇದರಲ್ಲಿ ಪನೊಂದುಲ್ಲೆ ಶರತ್ ಬ್ರದರ್. ಹಾಯ್ ಎರ್ಮೆ ಪನೊಂದುಲ್ಲೆ ಸುನಿ ಅಕ್ಕ. ಸೂಪರ್ ಸೂಪರ್ ಪ್ರವೀಣ್ ಪನ ಅಂದ್ ಕರೆಕ್ಟ್ ಪ್ರವೀಣ್ ಪನ್ನೆ ಸೂಪರ್. ಥ್ಯಾಂಕ್ ಯು ಅಕ್ಕ. ಸರಗಳ್ಳಿ ಬಂದರು ನೋಡಿ ಅಂತ ಹೇಳ್ತೀವಿ. ಸರಗಳ್ಳಿಯ ಯಾರದು? ಯಾರು ಸರಗಳ್ಳಿ ಅದು? ನಿಮ್ಮ ಒಡವೆಗಳು ಜೋಪಾನ. ಈ ಪೊಡ್ಜೋಗಿ ಎರ್ಮೆ ಬಂದು ಎಸ್ ಸರಿ ಬರ್ಪುಣ ಬಂದಿಲ್ಲ ಸಿಂಪಲ್ ಅನ್ನೆ. ಪ್ರವೀಣ್ ಕಳ್ಳ ಅಂತ ಸುನಿ ಅಕ್ಕ. ಸೌಮ್ಯ ದಾದ ಇರೀಗ ಗಳಿಗೆ ನೆನೆಪಾಪುಣು ಮುದ್ದುನ ಪನಂದುಲ್ಲೆ ಶರತ್ ಬ್ರದರ್. ಸುನೀತಾ ಕಳ್ಳಿ ಪನಂದುಲ್ಲೇರು ಪ್ರವೀಣ್. ಸೌಮ್ಯ ಏಪಲ ಎನ್ನೊಂದು ಇಪ್ಪುವರಿಗೆ ನಾನು ಇಲ್ಲಾಡ್ಲ ಅವೇ ಪಾತಿರುವರಿಗೆ ಎನ್ನ ಸುದ್ದಿ ಕೇಳಲೆ ಸೌಮ್ಯಡ. ಸೌಮ್ಯ ಗೊಂಜಿ ಬಾರಿ ಮೋಕೆ ಏನಡ ಅತ್ತೆ ಸೌಮ್ಯ. ಹರಿಣಿ ಅಕ್ಕ ಪೋಂಡ ಹಾಕೇನೊಂದುಲ್ಲೇರು ಸಿಂಪಲ್ ಅನ್ನೆ. ಸುನೀತ ಕುರುಡಿ ಪನೊಂದುಲ್ಲೇರು ಪ್ರವೀಣ್. ಯಾನ್ ತೂಲೆ ಇತ್ತೆ ವರಂಗ ಟು ಬಜಗೋಳಿ ಮುಂಬೈಯಿಂದ ನಾನೇ ಬರ. ಪ್ರವೀಣ್ ಕಳ್ಳ ಅಂತ ಸುನಿ ಅಕ್ಕ. ತಿರ್ಗೊಂದಿಪ್ಪೊಡಿ ಅಕ್ಕ, ತಿರ್ಗೊಂದಿಪ್ಪೊಡು ಕೊಡಿ ಈ ಕಡೆ. ಇತ್ತ ಗಲಾಟೆ ಹಾಕೊಂಡು ಈ ಗ್ರೂಪ್ ಫುಡ್ ಪನೊಂದುಲ್ಲೆ ಶರತ್ ಬ್ರದರ್ ದಾಯಿಗೆ ಗಲಾಟೆ ಪೂರ ಓಡ್ಚಿ. ಗಲಾಟೆ ಮಾಡಬೇಡಿ, ನೀವು ಒಳ್ಳೆಯ ಮಕ್ಕಳಲ್ವಾ. ಫುಲ್ಲೆ ಸಿಂಪಲ್ ಪನೊಂದುಲ್ಲೇರು. ಸುನೀತಾ ಅಜ್ಜಿ ಅಂತ ಪ್ರವೀಣ್. ಎಬೆ ಸೌಮ್ಯ ಪೊಕ್ಕಡೆ ಪನ್ಪು 4 ಮಿಕ್ಸರ್ ಕೊರಿಯರ್. ಅಯ್ಯೋ ಸಿಂಪಲ್ ಅಣ್ಣ. ಪ್ರವೀಣ್ ಕುಳ್ಳ ಅಂತ ಹೇಳ್ತಿದ್ದಾರೆ. ತೂಲೆ ಯಾನ್ ಏಪಲ ತಿರ್ಗುನಿ ಮನಂದಿಲ್ಲ ಶರತ್ ಬ್ರದರ್. ಸುನೀತಾ ಒಂಟೆ ಅಂತ ಪ್ರವೀಣ್ ಅವರು. ಶರತ್ ಬ್ರೋ ಯಾನ್ ಪೋಪೆ ಎಂಕ್ ಬೈಯಾಗ ಗಲಾಟೆ ಮಲ್ಪರುಂಡು ಪನೊಂದುಲ್ಲೇರು ಅರಿಣಿ ಅಕ್ಕ. ಲೈಕ್ ಕೊರ್ಲೆ ಸುನೀತಾ ಪನೊಂದುಲ್ಲೇರು ಪ್ರವೀಣ್. ಲೈಕ್ ಕೊಡ್ತೀರಿ ಯಾರ ಈ ಕಡೆ? ಲೈಕ್ ಕೊಟ್ಟಿದ್ದಾರೆ ಆಗ್ಲೇ. ಬಂದರು ಕಳ್ಳ ಕುಳ್ಳಿ ಬಂದರು. ಅಯ್ಯೋ ಶರತ್ ಬ್ರದರ್. ವೈಟದ ಪುಲಾನ್ ದೇವಿ ಹರಿಣಿ ಅಕ್ಕ ಪನಂದುಲ್ಲೆ. ವಾ ದೇವಿಯ ಮಾರ ಗೊತ್ತಾ ಪುಜ್ಜಿ. ಸೌಮ್ಯ ಉಳ್ಳೇರು ಲೈಕ್ ಕೊಡುದಿಲ್ಲ ಕಂಜೂಸಿ ಸುನೀತಾ ಅಂತ ಹೇಳ್ತಿದ್ದಾರೆ ಪ್ರವೀಣ್ ಅವರು. ಹರಿಣಿ ದೇವರೇ ಓಕೆ ಜಾಗ್ರತೆ ಪನಂದುಲ್ಲೇರು. ಅವು ಸಿಂಪಲ್ ಪನಂದುಲ್ಲೇರು ಹರಿಣಿ ಅಕ್ಕ. ತೆಡ್ಲ ಬರುವ ಪನ್ಲೇರ್ಲ ಬರಂದತ. ഞാൻ പോപ്പെ ബായ് ബസ് തത്തന്നെ നടത്തുന്നു പോട മല്ലജി നടത്തും പോലെ സിംപ്പലാണ്. ವರ್ಷಗೊರ നടത്തണ്ടേ ಎಡ್ಡೆಗೆ നടപ്പിಲ್ಲವೇ. ಯಾನ್ಲ ಪಿದಡ್ವೆ ಟಾಟಾ ಮಾತಿರಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಇದು ಬರ್ತು ಲೈವ್ ಸಪೋರ್ಟ್ ಮಾಡ್ತಾರೆ ಹರಿಣಿ ಅಕ್ಕ, ಸಿಂಪಲ್ ಅಣ್ಣೆ, ಪ್ರವೀಣ್ ಪುಕ್ಕಾನ್ ಯಾರು ಶರತ್ ಬ್ರದರ್, ಸೌಮ್ಯ ಆರ್ಡಿ ಅಣ್ಣೆ ಅಕ್ಕ, ಜೀತು, ಸುನಿ ಅಕ್ಕ, ಉಮೇಶ್ ಅಣ್ಣ ಎಲ್ರಿಗೂ ಥ್ಯಾಂಕ್ ಯು ಸೊ ಮಚ್. ವಿನೋದ್ ಬ್ರದರ್ ಓಕೆ. ಪ್ರವೀಣ್ ಕೋತಿ ಪನಂದಿಲ್ಲೇರು ಗೂಗಲ್ ಸರ್ಚ್ ಮಾಡ್ಪ್ಲೆ ದಾದೆ ಗೂಗಲ್ ಸರ್ಚ್ ಮಾಡ್ಪು. ಓಕೆ ಗೈಸ್ ಬಾಯ್, ಥ್ಯಾಂಕ್ ಯು ಸೋ ಮಚ್ ಎಲ್ರಿಗೂ.
ಇಷ್ಟೊತ್ತು ನನ್ನ ಲೈವ್ ಸಪೋರ್ಟ್ ಮಾಡಿದ್ದೀರಾ, ಥ್ಯಾಂಕ್ ಯು. ಬಾಯ್ ಅಂತ ಹೇಳ್ತಿದ್ದಾರೆ. ಎಲ್ಲರೊಮ್ಮೆ ಬಾಯ್ ಹೇಳಿ ಆಯಿತಾ. ಬಾಯ್ ಹೇಳಿ ಹೊರಡ್ತೇನೆ. ಅಕ್ಕ ಇರೇನ ವಾಯ್ಸ್ಗೆ ದಾದ ಪನ್ಪುನ್ ಪಂದು ಗೊತ್ತಾ ಅಪ್ಪುಜಿ ಐಕ ಹಾರ್ಟ್ ಕೊರಂದಲ್ಲಾರ. ಓಕೆ ಸೌಮ್ಯ, ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಮಾತಾಡಗ್ಲ ಪನಂದಲ್ಲ ಹರಿಣಿ ಅಕ್ಕ ಅಂಚನೆ ಮಾತಾಡ್ಲವ್ರ ಬಾಯ್ ಪನ್ನೆ. ಯಾನ್ ಸಪೋರ್ಟ್ ಮಲ್ದಿನ ಹತ್ತು ಚಾರ್ಜ್ ಖಾಲಿ ಆಯ್ರ ಬೋರ್ಡ್ ಅದು ಬರ್ತೀನಿ ಅಂದೆ. ಧನ್ಯವಾದಗಳು ಹರಿಣಿ ದೇವರೇ ಅಂತ ನಮ್ಮ ಇವರು ಶರತ್ ಬ್ರದರ್. ಮಾತೆರೆಗಳ ಧನ್ಯವಾದಗಳು ನಗು ಕೊಟ್ಟದ್ದಕ್ಕೆ. ಓಕೆ ಶರತ್ ಬ್ರದರ್, ಟಾಟಾ ಅಕ್ಕ, ಟಾಟಾ ಟಾಟಾ ಎಲ್ರಿಗೂ ಟಾಟಾ. ಹೈಡಲ್ಲಿದ್ದವರಿಗೂ ಕೂಡ ಟಾಟಾ. ಹೈಡಲ್ಲಿದ್ದು ತುಂಬ ಹೊತ್ತು ನಿಂತು ಸಪೋರ್ಟ್ ಮಾಡಿದ್ದೀರಾ, ಥ್ಯಾಂಕ್ ಯು. ನಾಳೆ ಸಿಗುವ, ಬಾಯ್ ಬಾಯ್.